Namaste to all my viewers and callers. You're watching your favorite show and my own show, Mr. Russell, exclusively in V4 24/7 news channel with your favorite VJ, Rahul. Sorry, yani Mr. Russell maltundije V4 ಗೆ ಮಸ್ತ್ ವರ್ಷ ಇಬಕ ರಿಟರ್ನ್ ಬರ್ತದೆ ಅಂಚ ಪೂರ ನೊಸ್ಟಾಲ್ಜಿಯಾ ಅವನು ಬರ್ತದೆ ಇಂಕ ಅಂದ್ರೆ ಇನಿ ಬೈದಿನ ನೆಂಚಿನ ವಿಷಯ ಮಸ್ತ್ ಡಿಫರೆಂಟ್ ಆದುಂಡು ಕೋಡೆ ಪೆಪ್ಪೆರೆ ಪೆರರೆ ಪನ್ಪಿನ ಒಂಜಿ ಮೂವಿ ಟೀಮ್ ನಿಕ್ಲೆಗ್ 1 ಗಂಟೆಗೆ ದಾದನ ಪ್ರಾಮಿಸ್ ಮಲ್ದಿತ್ತು ಆ ಪ್ರಾಮಿಸ್ ನಿಕ್ಲೆಗ್ ಈಡೇರ್ಸ್ ಆದ್ ಕೊಡ್ತು ದಾದ ಪನ್ನಡ V4 ಚಾನೆಲ್ ಲೈವ್ ವರ್ಪ್ ಅಂತ ಬಂದಿತ್ತಾರೆ ಅವು ಇತ್ತೆ 16 ಗಂಟೆಗೆ ಸೊ ಆ ಪ್ರಾಮಿಸ್ ನಿಕ್ಲೆ ಎದುರು ದಿಯರೆ ಬೋಡದು ಇಡೀ ಟೀಮ್ V4 ಚಾನೆಲ್ ಗೆ ಬೈದಿನ ಅಂಡ್ ಐರ್ ದುಂಬು ಏರ್ಪುರ ಆಟಿಲ್ ಮಂತೊಂದು ಪುನಃ ಪುಂಜನಕುಲ್ಲೇರು ಆಟಿಲ್ ವರಕು ಉಂತಲೆ ಅದನ್ನ 16 ಗಂಟೆ ಅಂಡ್ ಅಂದು ಆಟಿಲ್ ಬೇಗ ಆವಡು ಒಂದು 10 ನಿಮಿಷ ಟೈಮ್ ಕೊಡ್ಲೆ ಆಟಿಲ್ ಪೂರ ಉಂತಲೆ ರಪ್ಪ ಟಿವಿ ಇದ್ರು ಬಲೆ ಏರ್ಪುರ ಜೋಕುಲ್ ಪಬ್ಜಿಗೆ ಬಂದಿಲ್ಲ ಆ ಪಬ್ಜಿ 10 ನಿಮಿಷ ಕುಂತಲೆ ನಿಕುಲ್ಲ ಬಲೆ ಬೊಕ್ಕ ಇಂಕ್ಲ ರಿಕ್ವೆಸ್ಟ್ ಕಡೆ ಬರಲ್ಲ ಯಾನ ಬರ್ಪ ಪಬ್ಜಿಗೆ ಬರ ಯಾನ ಬರ್ಪ ಆಯ್ತು ಬೊಕ್ಕ ನಾನು ಏರ್ಪುರಲ್ಲಿ ಕಣ್ಣಿನ ಬಿಡದಿಲ್ಲ ಲಡೆ ಮಂತೊಂದಿತ್ತೆ ಕುಲ್ಲ ಇರ್ಲಿತ್ತಾರೆ ಹೊರ ನಿಕ್ಲ ಲಡೆ ಒಂದು 10 ನಿಮಿಷ ಕುಂತಲೆ ಬೊಕ್ಕ ನಿಕುಲ್ ಕಂಟಿನ್ಯೂ ಮಾಡ್ಕೊಬೇಡಣ ಓಕೆ ಕಣ್ಣಿನ ಬಿಡದಿಲ್ಲ ಪೂರ ಏರ್ಪುರ ಇಲ್ಲಡುಲ್ಲ ರಾಜ್ಯಾಜಿನಕುಲ್ ಏರ್ ಬಚ್ಚರಾಗಿ ಒಂದು ಪೂರ ಹೊರ ಕುಂತಲೆ ಪೂರ ಟಿವಿ ಬರ ರಾಸುದಿಲ್ಲ ರಪ್ಪ ಓಕೆ ದಾಪಂಡ ಇತ್ತ ಕೊರೋನಾ ಪೆಂಡಮಿಕ್ ಪೂರ ಆದು ನಂಗೆ ಒಂದು ಸ್ಟೇಜ್ ಶೋ ಪೂರ ಮಲ್ಪರಾಪಜಿ ಪಬ್ಲಿಕ್ ಗ್ಯಾದರಿಂಗ್ ಮಲ್ಪರಾಪಜಿ ಸೊ ಒಂದು ನೀವು ವರ್ಚುವಲ್ ಆಗಿ ಟ್ರೈ ಮಲ್ಪುಗ ನಮ್ಮೊಂದು ಸ್ಟೇಜ್ ಲೆಕ್ಕ ಟ್ರೀಟ್ ಮನ್ಪುಗ ನಿಕ್ಲೇನು ಆಡಿಯನ್ಸ್ ಲೆಕ್ಕ ಟ್ರೀಟ್ ಮನ್ಪುಗ ಒಂತೆ ಬರ್ತು ಒಂಜಿ 10 ನಿಮಿಷ ಬೋಡೋದು ನಿಕ್ಲ ಟೆನ್ಷನ್ ಪೂರ ದಾದು ನಾವು ಪೂರ ಒಂಜಿ ಕುಂಟು ನಿಂಚ ಗಂಟು ಗಟ್ಟಲೆ ಸೀದಾ ಅಟ್ಟಾದಕ್ಲೆಕ್ಕ ಓಕೆ 10 ನಿಮಿಷ ಬೊಕ್ಕ ನಿಕ್ಲೆ ಬೋಡ ನಾವು ರಿಟರ್ನ್ ದಿಪ್ಲೆ ಅಂಡೈತೆ 10 ನಿಮಿಷ ಬೋಡೋದು ಆ ಟೆನ್ಷನ್ ಪೂರ ದಾಲ ಬರ್ಸಿ ದಾಪಂಡ ಟೆನ್ಷನ್ ಪೋಪಾರೆ ಬಂದೆ ಪೆಪ್ಪರೆ ಟೀಮ್ ನಮ್ಮೊಟ್ಟಿಗೆ ಉಂಡು ಸೊ ಮುಕುಲ್ ಬರ್ಪನೆ ದುಂಬು ನಾನು ಪಂಡಿಲೇಕ ನಮ್ಮ ಇಂಚ ಸ್ಟೇಜ್ ಶೋನು ನಮ್ಮ ಮುಂಚೆ ವರ್ಚುವಲ್ ಮಂತೊಂದಿಲ್ಲ ಅಂಚನೆ ಬೋಡಾದು ಅಕ್ಕುಲು ಸ್ಟೇಜ್ಗೆ ಬಂದಾಗ ಅಕ್ಲೆ ನಾನು ಎದುಕೊಂಡ್ಮೆತ್ತೆ ಸ್ಟೇಜ್ ಶೋ ಪನ್ಪತ್ತೆ ಈಗ ಬರ್ಲಿಕ್ಕಿದ್ದಾರೆ ಅಂಚನೆ ಒಂಜಿ ಅಕ್ಲೆ ಎದುಕೊಂಡ ಟೈಮ್ ನಿಕುಲ್ ಮಾತ್ರ ಜೋರಾದ ಕ್ಲಾಪ್ ಕೊಟ್ಟು ಏರ್ಪುರ ಮನಸೊಂದುಲ್ಲರೆ ದಯ ಮಂತ್ ನಿಕುಲು ಕ್ಲಾಪ್ ಕೊಟ್ಟಿ ಬಟ್ಟಲ್ ತಿರ್ತು ಓಕೆ ಬೊಕ್ಕ ಪೆಟ್ಟು ಬರು ನಿಕ್ಲೆ ಐಕ್ ಬೋಡ ಬಟ್ಟಲ್ನ ಬರಿಕದಿಲ್ಲ ಒನಸೊಂದು ಮಲ್ಲಿಜು 10 ನಿಮಿಷ ತೊಂದರೆ ಬೆಜೆಚ್ಚುಪ್ಪು ಮನಸ್ಸು ಇತ್ತ ಮಾತ್ರ ಲೆತ್ತೊಂದಿಲ್ಲ ನಮ್ಮ ಪೆಪ್ಪರೆ ಟೀಮ್ ದಕ್ಲೇನು ಸ್ಟೇಜ್ ಮಿತಿ ಎದುಕೊನೊಂದಿಲ್ಲ ನಿಕುಲ್ ಮಾತ್ರ ಕುಂದಿನ ಬರೇ ಕ್ಲಾಪ್ ಬಟ್ಟಡು ಓಕೆ ಸುರು ಕೊರ ಕ್ಲಾಪ್ ಬಟ್ಲೆ ಇಂಕ ಕೇನಡು ಬೊಕ್ಕ ನಿಕುಲ್ ಇಂಕ ಧೈರ್ಯ ಕೊಟ್ಟು ನಿಕುಲ್ ಬಟ್ಟುವಾರ ಬಟ್ಲೆ ರಪ್ಪ ಆಯ್ತು ಜೋರ್ ಬಟ್ಟರು ಜೋರ್ ಓಕೆ ಇತ್ತ ಪೆಪ್ಪರೆ ಟೀಮ್ ದ ಪ್ರೊಡ್ಯೂಸರ್ ಅಂಡ್ ಡೈರೆಕ್ಟರ್ ದೇವಂತ ವೇದಿಕೆ ಮಿತ್ತು ಬರೋರು ಕೊರೋನಾ ಓಡಿಗಡಿಲ್ಲ ಅತಲ ವಿತಲ ಶೋನ ಮರುವೈ ಮಗದೀರ ಗುರುಡು ನೆಲಕೀರ ಕುಲಶೇಖರ ಎಲ್ಲ ಬನ್ನಿ ಸೇರ್ಕೊಳ್ಳಿ ನಮ್ಮನ್ನ ಅಜ್ಜಿ ಬೂರು ರೀರಿಲ್ಲ ನಂಗೆ ತಮುಲು ನಿಂಗಡ ನಿಂಗೆ ತುಕುಡ ನುಂಗಡ ಕಿನ್ನಿ ಬಿಲ್ಲೆ ಜಂಬಡ ಎಂಕುಲ ಅಂಚೆನೆ ಓಡೆಲ ಪೊಗ್ಗುನ ಪಟ್ಲಮೆ ಪೊಗ್ಗುನ ಓಲದಾಲ ಮಲ್ಪಂದೆ ಬಿಲ್ಕುಲ್ ಇನಿಮಿಟ ಪಿರವೈಜ್ಜ ಐಕೆ ಪಾರ್ಕಿಂಗ್ ಫುಲ್ ಆತು ಯಾನೆನ್ನ ಕಾರ್ನ ಪಿದೈಜಿ ರೈಜಿ ಮೊಕಲ ಕಾರ್ಲೆ ಫುಲ್ ಮೊಕಲ ಬೈಕ್ ಸಾನ್ ನಿಕಲ ಕಾಡು ಪನ್ನ ಕಾರ್ ಎನ್ನ ಮಾತ್ರ ಅಂಚ ಓಕೆ ಸೊ ಇಡೀ ಟೀಮ್ ನಮ್ಮೊಟ್ಟಿಗೊಂಡು ನಮ್ಮ ಇನಿ ಎಂಚಿನ ಪ್ರಾಮಿಸ್ ಮಲ್ತದ ಆ ಪ್ರಾಮಿಸ್ ನಿಕ್ಲೆಗ್ ಅವೇನು ಈಡೇರ್ಸ್ ಆದು ಕೊರ್ರೆ ಇಡೀ ಟೀಮ್ ಬೈದಿನ ಸೊ ಸರ್ ಈಗ ಸ್ಟಾರ್ಟ್ ಮಾಡ್ಬೇಕು ನಮ್ಮ ಡೈರೆಕ್ಟರ್ ಉಳ್ಳೇರ್ ಶೋಭರಾಜ್ ಪಾವರ್ ಸೊ ಮೇರ್ ಕಂಟಿನ್ಯೂ ಮಾಡ್ಬೇಕು ಸರ್ ಪನ್ಲಿ ಸುರುಕಾದ ಹೌದಾ ಅಂಚ ಬಿಡ್ತದೆ ಇನಿ ಕ್ಯಾಮರಾ ಒಂದು ಅವೆ ನಿಕ್ಲೆ ಮಾತ್ರ ಇಗ್ಲ ಕ್ಯಾಮರಾ ಅವು 4 ಜನಕ್ಕೆ ಒಂಜಿ ಕ್ಯಾಮರಾ ಹೆಂಗ್ ಕೊರಿಯಕ್ಕೆ ಒಂದು ಕ್ಯಾಮರಾ ಎಂಚಿನ ಪಾರ್ಸಲ್ V4 ದ ಮಾತಾ ವ್ಯೂವರ್ಸ್ ಗೆ ಎಂಕಲ್ನ ಪೆಪ್ಪರೆರದ ತಂಡದ ಪರವಾದ ನಮಸ್ತೆ ವರಮಹಾಲಕ್ಷ್ಮಿ ಹಬ್ಬ ಬೊಕ್ಕ ಪೆರ್ನಾಲ್ದ ವಿಶಸ್ ಎಂಕಲ್ನ ಕಡೆ ನೀನ್ ಯಾನ್ಲ ಪನೋಡಿತೀನಿ ಸಾರಿ ವರಮಹಾಲಕ್ಷ್ಮಿ ಹಬ್ಬದ ಬೊಕ್ಕ ಪೆರ್ನಲ್ದ ಮಾತ್ರೆಗ್ಲ ಶುಭಕಾಮನೆಲು ನಾನು ಇಲ್ಲಡೆ ಮನಸ್ಸಿಗೆ ಲೆಪ್ಪಂದೆ ಕೊಲ್ಲೊಚ್ಚಿ ಪ್ಲೀಸ್ ಸೊ ಇಡೀ ಟೀಮ್ ಮುಲ್ಪ ನಮ್ಮುಂಡು ಮುಲ್ಪ ಎಂಕುಲು ಈ ಶೋನು ದಾಲ ಪ್ರಾಕ್ಟೀಸ್ ಮಲ್ದಿಜ ದಾಲ ಪ್ರಿಪೇರ್ ಮಲ್ದಿಜ ಮಸ್ತ್ ಅನ್ಕ್ಯಾನಿ ಅಂಡ್ ಮಸ್ತ್ ಒಥೆಂಟಿಕ್ ಉಂಡು ದಾಲ ಪ್ರಿಪೇರ್ ಮಲ್ಪ ಅಂದ್ರೆ ಇತ್ತೆ ಫಸ್ಟ್ ದ ಇನಿ ನಮ್ಮ ಲೈವ್ ಬತ್ತಿನ ಕಾರಣ ಮಸ್ತ್ ಜನ ಸೊ ಇನಿ ನಮ್ಮ ಲೈವ್ ಬತ್ತಿನ ಕಾರಣ ಮಸ್ತ್ ಜನಕ್ಲೆಗ್ ಗೊತ್ತುಜಿ ಜಸ್ಟ್ ಎ ಮಿನಿಟ್ ಇರಗಿತ್ತ ಎನ್ನ ಬೊಕ್ಕ ಪ್ರೊಡ್ಯೂಸರ್ನ ಮಾತ್ರ ಗುಡ್ತೋಪು ಅಂದೆ ಎಂಕುಲು 50 ಜನ ಬೈದ ಮರ ಏರ್ದಾದ ಕೇನು ಜರ ಇಲ್ಲ ಬತ್ನಾಗ್ಲಿ ಪರಿಚಯ ಮಲ್ಪನ ಒಂದು ಇಜ್ಜತ ಮರ ಸರಿ ನಿಕು ವಿಜಯ್ ಎನ್ನ ಪುದರಿಗೆ ಮಸ್ಸಿ ಬಳಿಸುನು ನಿಕುಲು ಏರ್ಲಾವೇನೆ ಜೆತನೊಚ್ಚಿ ಯಾನ್ ಇತ್ತೆ ಕೇಂದ್ರಿತ್ತವೇನೆ ಅವನಿಗೆ ಕೇಂದ್ರಿತ್ತೀನಿ ಇತ್ತ ಇದು ಡೈರೆಕ್ಟರ್ ಸರ್ ಗೊತ್ತುಂಡು ಥ್ಯಾಂಕ್ ಯು ಶೋಭರಾಜ್ ಇಮೇಟ್ ಪ್ರೊಡ್ಯೂಸರ್ ಉಳ್ಳೇರಿ ಇದು ಎಂಕಲ್ನ ನಿರ್ಮಾಪಕನ ಮಗಳ ಅಕಲ ಅಮ್ಮೆ ಮಗಳನ ಸೈಜ್ ಒಂಜಿ ಅದಿಂಗ ತಪ್ಜಿ ನಿಶಾನ್ ಕೆ ಭಂಡಾರಿ ಪಂಡದು ಪ್ರೊಡ್ಯೂಸರ್ ಏರಿ ಝೂಮ್ ಅಂತ ಹೊರಫಡೆ ಪಿಲ್ಲರ್ನ ಎಸ್ ಆರ್ನ ಮಗಳು ಭಕ್ತಿ ಭಂಡಾರಿ ಪಂಡದು ಭಕ್ತಿ ಭಂಡಾರಿ ಉಂಡಿ ಆಯ್ದ ಬೊಕ್ಕ ನಮಸ್ಕಾರ ಎಸ್ ಭಕ್ತಿ ಗೊಂಜಿ ಏತ ಭಕ್ತಿ ಉಂಡು ಆಯ್ದ ಬೊಕ್ಕ ವರುಣ್ ಸಾಲಿಯಾನ್ ಆವೇಡ್ದ ಬೊಕ್ಕ ಪ್ರಕಾಶ್ ಕುತ್ತೆತ್ತೂರು
ಪ್ರಕಾಶ್ ಆವೇಡ್ದು ಬೊಕ್ಕ ಎಂಕಲ್ನ ಪ್ರಶಾಂತ್ ಪ್ರಶಾಂತ್ ಎಂಕಲ್ನ ಮಾತು ಎಂಕಲ್ನ ಪ್ರೊಡ್ಯೂಸರ್ನ ಬಳಗ ಇಂದು ಪುರ ಆವೇಡ್ದು ಬೊಕ್ಕ ಪಿರಾವದಾರ್ ಅಣ್ಣ ನಿತಿನ್ ಭಂಡಾರ್ಲು ಆವೇಡ್ದು ಬೊಕ್ಕ ಬೇರೆ ದೇವರೇ ಮರ ನಂಗೆ ಮೇನ್ ಯಾರು ಬೋರ್ಡು ಅತ್ತಡ ವಿತ್ತಡ ಶೂರ ಪಂಪಿನ ಸಾಂಗ್ ಒಂಜಿ ವರ್ಷ ಇಡೀ ಕುಡ್ಲನೆ ನಲ್ತದಿನ ಪೋಯಿನವ್ಲು ಒಂದುವೇ ಸಾಂಗ್ ಎಂಚ ಕಾರಣ ಐಕ್ ಮ್ಯೂಸಿಕ್ ಬೊಟ್ಟು ದಿನ ಆರೆ ಬಿಡುದಿನ ಗುರು ಬಾಯರ್ ಪಂಡದು ಕಾಪಿಕಾಡ್ ಸರ್ನ ಡ್ರಾಮಾ ಚಾಪರ್ಕ ಟೀಮ್ ಇಡೋರು ಮ್ಯೂಸಿಷಿಯನ್ ಆದುಲ್ಲೇರು ಏಸ ಬೊಕ್ಕ ನೇಕ್ ನಮ್ಮ ಪೆಪರೇರಿಗೆ ಆರೆ ಮ್ಯೂಸಿಕ್ ಮಲ್ತಿನಾರು ಅರ್ನ ಕೂಡ ರೆಡ್ ಸಾಂಗ್ ಬರ್ರೆ ಉಂಡು ಕಾಲ ಬನ್ನಗ ಪಂತೆ ಆ ಬಗ್ಗೆ ವಂಡರ್ಫುಲ್ ಜೋರಾದ ಚಪ್ಪಾಳೆ ಬರಲಿ ಸೂಪರ್ ಸಾಂಗ್ಸ್ ನೆಕ್ಸ್ಟ್ ಬೇರೆ ಬೇರೆ ಗುರ್ತುಂಡು ಕೀರ್ತಿ ದೊಡ್ಡದು ಮೂರ್ತಿ ಸಣ್ಣ ಸೇಮ್ ಅವೇ ಎದುರು ಆರು ಮಲ್ಲ ನಮ್ಮ ಪೆಪ್ಪರ್ ಅದ್ಭುತ ಪಾತ್ರ ಮಲ್ದಿರಾರು ಆಡಿದ ಬೊಕ ಕರುಣಾಕರ್ ಸರಿಪಲ್ಲ ಯಾನಿ ದೀಪಕ್ ಬಂಡದು ಆರ್ಲ ನಮ್ಮ ಕಾಪಿಕಾಡ್ ಸರ್ನ ಒಟ್ಟಿಗೆ ಇತ್ತುನಾರು ಪೆಪ್ಪರ್ ಎರಡು ದೀಪು ಅಂದ ಜನ ದೀಪನ ಎಂಚಿನೇ ಬಂಡ ದೀಪು ಅವು ಬ್ಯಾತೆ ಅಂದು ಪಚ್ಚು ಆರು ದೀಪು ಪ್ರಶಾಂತ್ ಆರು ದೀಪು ಅವ ಆಮೇತ ನಮ್ಮ ಸಂತೋಷ್ ಶೆಣೈ ಪಂಡದು ಆರು ಇಡೀ ಪೆಪ್ಪರ್ ಎರಡು ಆರು ಇಂಚಿನ ಹೆಂಗೆ ಅಂದಾಜು ಆರ್ಟಿಸ್ಟ್ ಸಂತು ಚಾ ಬನ್ನಾಗ ಚಾ ಕೊದಿಪ ಒಂದು ಪೇರ್ ಅಲ್ಪ ಸಂತು ಗಾಡಿ ಬನ್ನಾಗ ಡ್ರೋನ ರೆಡಿ ಅಂಚಿನ ಸೆಟ್ ರೆಡಿ ಅವಡು ಪನ್ನ ಟಕ್ಕ ರೆಡಿ ಅರೆ ಒಂಜಿ ಡೆಸಿಗ್ನೇಷನ್ ಪಂಡದಿಜ್ಜ ಸಕಲ ಕಲ ವಲ್ಲಬೆ ಆಯ್ದು ಬೊಕ್ಕ ಆಯುಷ್ ಖುರಾನ ಎಂಜಿನ ಏನು ಆಯುಷ್ ಚೆಕ್ ಓಕೆ ನಮ್ಮ ಆಯುಷ್ ಪಂಡದು ಆರು ನಮ್ಮ ಇಡೀ ಟೀಮ್ ಒಂಜಿ ಬೆನ್ನೆಲ್ ಬಾರ್ ಆರು ವಿ ಫಾರ್ ದ ಕುಂದಾರ್ ಮಾತ್ರ ಬಾಕಿ ಓಕೆ ರೆಡಿ ಓಕೆ ಸೊ ನೆಕ್ಸ್ಟ್ ನಮ್ಮ ಅವು ಏನು ಕ್ವಶ್ಚನ್ ಅರ್ಧಡಿತ್ತನೆ ಅರ್ಧದಾದ ಬಂಡ ನಮ್ಮ ಇತ್ತ 16 ಗಂಟೆಗೆ ಲೈವ್ ಬರ್ಪ 16 ಗಂಟೆ ಲೈವ್ ಗೊತ್ತ ದಾದ ಮುಲ್ಪ ಬಂದ ಮಸ್ತ್ ಜನಕ್ಲೆ ಒಂಜಿ ಆಯ್ತಾ ಮಿತ್ತು ಗೊಂದಲ ಉಂಡು ಒಂಜಿ ಮೂಢನಂಬಿಕೆಲು ಪೂರ ಉಳ್ಳು ಸೊ ಈ ಮೂಢನಂಬಿಕೆಲೆ ನಮ್ಮ ಪಂಡ ಮೂಢನಂಬಿಕೆ ಪಂಡ ಜನಕುಲು ಎಂಕ್ಲ ಮಸ್ತ್ ಜನಕ್ಕೆ ಇರುತ್ತೆ 16 ಗಂಟೆಗೆ ನೀವು ಲೈವ್ ಬರ್ತದೆ ಪಿಕ್ಚರ್ನೆ ಬಿಡ್ತಾರ ಅಥವಾ 16 ಗಂಟೆಗೆ ನೀವು ಥಿಯೇಟರ್ ರಿಲೀಸ್ ಆವೊಂದು ಪನೊಂದುಲ್ಲಾರ ಅಂಚ ಮಸ್ತ್ ಜನ ಕೆಲವರು 16 ಗಂಟೆಗೆ ಕಾತು ಕುಲ್ದೇರು ಪೂರ ವಿಂಡೋಸ್ ಪೂರ ಕ್ಲೋಸ್ ಮಲ್ತದೆ ಕಂಡಿ ಪೂರ ಬಂದ್ ಫುಲ್ ಬ್ಲಾಕ್ ಔಟ್ ಮಂತ ಕುಲೊಂದಿರುತ್ತೆ ಪಿಕ್ಚರ್ 16 ಗಂಟೆಗೆ ಬರ್ಪುನು ಕೋಡೆ ಒಂಜಿ ಎಲ್ಲ ವರ್ಮ ಅಂತ ಇಂಚ ಪನ್ಪ ಎಲ್ಲ V4 ಚಾನೆಲ್ ಇಂಚ ಪನ್ಪ ಅಂದ ಪಂಡಿ ಸಾತಿಗೆ V4 ಸಿನಿಮಾನೇ ಬಿಡ್ಬೇರಂದು ಫಿಕ್ಸ್ ಆತನು ಏತ್ ಮೆಸೇಜ್ ಉಂಟು ಗೊತ್ತುಂಡೆ ಅಂದ ದಾದ ಮಲ್ಪುನಿತ್ತ ಅಪಗ ಅಕ್ಲ ಒಂಜಿ ದಾದ ಪೂರ ನಂಬಿಕೆ ಉಂಡು ಅವೇನ್ ಪೂರ ನಮ್ಮ ದೂರ ಮಲ್ತದೆ ನಿಜವಾದ ವಿಷಯ ದಾದ ಅವೇನ್ ಪನೋಡಾಪುಂಡು ಮೂಢನಂಬಿಕೆ ಏಪಲ್ ಎಡ್ಡೆತ್ತು ಮನ್ಕ ಎಡ್ಡೆತ್ತು ಪ್ಲೀಸ್ ನೆಕ್ಸ್ಟ್ ವಿಷಯ ದಾದ ಪನ್ಕ ನಮ್ಮ ಆ ವಿಷಯ ಏರು ಪ್ರೊಡ್ಯೂಸರ್ ನಿರ್ಮಾಪಕರು ಶುರು ಮಲ್ಪಲೇರು ನಮ್ಮ 16 ಗಂಟೆಗೆ ಲೈವ್ ಬೈದಿನ ಕಾರಣದಾದ ಮಸ್ತ್ ಜನ ಬೇತ ಏನು ಒಂದೇರಿ ಅಣ್ಣ ಇಂತ ಕಾರಣದಾದ ಒಂದು ಮೈಕ್ ಅರ್ಜೆಂಟ್ ಕೊಡ್ತಾನಲ್ಲ ಮೈಕ್ ಆನ್ ಉಪ್ಪಾಡು ಆಫ್ ಮಲ್ಪೊಚ್ಚಿ ಪನ್ಲೆ ಇನಿ ನಿರ್ದೇಶಕರು ನಿರ್ದೇಶನ ಮಲ್ತಾನೆ ಆಕ್ಚುಲಿ ಬೈದಿಂದೆ ನಮ್ಮ ವಿಧಾಯ ಬೈದಿನ ಒಂಜಿ ಪನ್ಕ ಎಣ್ಣೆ ಉಂಡು ಆಂಡ ಈನೆ ಪನೋಡು ನೆಟ್ಟು ಬರಿತೀನಿ ಬೇಗ ಪನೋಡು ಜಿನಾಗ ಮಂಡೆಗಿರ್ ಮುಂದೆ ಇರುತ್ತೆ ನಿಕುಲು ಗೋಚಿ ತರಪ್ಪ ಪನ್ಪ ಎಂಕುಲು ದಾದ ಅನ್ ವಿಷಯ ಸೊ ಡೈರೆಕ್ಟರ್ ಸರ್ ಬೇರೆ ಯಾನ್ ಬಕ್ಕ ಈಗ ಅನುಮೋದನೆ ಮಾತ್ರ ಓಕೆ ನಮ್ಮ ಇನಿ ಸಿನಿಮಾ ರಿಲೀಸ್ ದ ಡೇಟ್ ಅನೌನ್ಸ್ಮೆಂಟ್ ಬರಬಾಯ್ತು ಡೇಟ್ ಇನ್ನು ಪಂಡ್ರೆ ಬಡದ ಮಾತ ಬೈದಿನಿ ಸಿನಿಮಾ ಏಪ ರಿಲೀಸ್ ಆಪುಂಡು ಪಂಡ್ರೆ ಆಕ್ಚುಲಿ ಒಂಜಿ ಸಿನಿಮಾ ಶೂಟಿಂಗ್ ಏಪ ಶುರು ಮಲ್ಪಕಂದು ಡೈರೆಕ್ಟರ್ ಪನೋಡು ಸಿನಿಮಾ ಏಪ ರಿಲೀಸ್ ಮಲ್ಪಕಂದು ಪ್ರೊಡ್ಯೂಸರ್ ಪನೋಡು ಏನ ಐಕಾರ್ದ ಪಂಡ್ರೆ ಬನ್ನಿ ಓಕೆ ಆಕ್ಚುಲಿ ಇಂಕ ಪಂಡ್ರೆ ಮರತು ಓದಿತ್ತು ಪನೋಡು ಓಕೆ ರೆಡಿ ಓಕೆ ಅಂಡ್ ಇನ್ನೊಂದು ರಿಕ್ವೆಸ್ಟ್ ಉಂಡು ತಾದ ಪಂಡ ಐತೆ ಮಾತ್ರ ಎಲ್ಲ ಬತ್ತದು ಮುಲ್ಪ ಟಿವಿ ಎದುರು ಕುಲ್ಲಾದ ಮಾತೆಲ್ಲ ಕುಲೊಂದಿರಿ ಇಂಚ ತೂವೊಂದುಲ್ಲೇರಿ ನಮ್ಮನ ಮಾತ ಬೈದ ಎಂತೂ ಲೈವ್ ಪೋಂದುಂಡು ಎರಡೊಂಜಿಗೆ ಏನು ಪಿಕ್ಚರ್ ಬಿಡ್ ನೆಂಚನ ಮುಂಚೆನೆ ಪಿಕ್ಚರ್ ಬಿಡ್ಕಾತ ಎಂತ ಮಾತಾಡ್ಲೇರು ಪಿಕ್ಚರ್ ನೆಟ್ ಪಾಡ್ಗ ಅಂದ್ ಪಾಡ್ಗ ತಾದಾಪುಂಡು ಈ ಎಂಡಕ್ಕೆ ಏನ್ ಹಿಡ್ದು ಅರಡನಿಗೆ ದೂರ ಯಾವ್ದೇ ಅತ್ತು ಇರು ಪೆಟ್ಟುಬುರುನ ಅತ್ತು ಇರು ಕೇನ್ಲ ಅಲ್ಲ ಹಾಕಿರ್ಬಲ್ಲಿ ಆಜಿ ಬಾಟ್ಲೆ ಹಾಕಿರ್ಬಲ್ಲಿ ಆತು ಜಣ್ಣ ಏನನ್ ಬದುಕೆರೆ ಬಿಡ್ಲಿ ನನ್ನ ಆತು ಒಂಜಿ ರೆಡ್ ಪಿಕ್ಚರ್ ಮಲ್ಪೇರ ಒಂಜಿ ಅವಕಾಶ ಮಲ್ತು ಕೊರ್ಲಿ ಮಾರೆ ಲೈವ್ ನಿತ್ಯ ನೆಟ್ಟೆ V4 ಇತ್ತೆ ಲೈವ್ ಕೊರಣ ದಾದಾಪುಂಡು ಇಂಕ್ಲಿಗ್ದಲ್ಲ ದಿಕ್ ಅತಿ ಯಾನ್ ಈರು ಲೈವ್ ಕೊರಂಡ ಪನ್ಪುನ ಹಿಡ್ದು ಪ್ರೊಡ್ಯೂಸರ್ ಕೊಂಚೂರು ವಿಷಯ ಕೊರಂಡದಾನೆ ಒಂಜಿ ಕೇಂದ್ರನೇ ನೋಡಿ ಮಾತಲ್ಲ ಕಡೆ ಒಂದು ಮಾಲ್ಪರ ಬಲ್ಲಿ ದಾಯ ಪಣ ಬಂಗಾಪುಣು ಆರು ಮಾತೆಲ್ಲ ತೆರೆಯೋ ನೋಡು ನಮ್ಮ ಪ್ರೊಡ್ಯೂಸರ್ ಒಂಜಿ 200-300 ರೂಪಾಯಿ ಆತನಿ ಲಕ್ಷ ಗಟ್ಟಲೆದ ವಹಿವಾಟು ಮಾರ್ರೆ ಸರಿ ಏನು ತಪ್ಪಂಡೆ ಲಕ್ಷ ಗಟ್ಟಲೆದ ವಹಿವಾಟು ನೀನು ರಪ್ಪ ಇಂಕುಲು ಸೀದಾ V4 ಬಿಡ್ತೀನಿ ಮತ್ತೆ ನೆಕ್ಸ್ಟ್ ಕ್ವೆಶ್ಚನ್ ಹಿಂಗ್ ಮರತೋತು ಎಂಜಿನು ಹಾ ಕರೆಕ್ಟ್ ಯಾನು ಮ್ಯಾಥ್ಸ್ ಬಾರಿ ಇಂಟೆಲಿಜೆಂಟ್ ಉಲ್ಲ ಮ್ಯಾಥ್ಸ್ ಬಾರಿ ಇಂಟೆಲಿಜೆಂಟ್ ಆದ ಈತ ನಿಕುಲು ಏಪ ರಿಲೀಸ್ ವಿಷಯ ಪಂತನ ಏಪ ರಿಲೀಸ್ ವಿಷಯ ಪಂತ ಜಗತ್ತ ಸೊ ಏನ ಇಂಟೆಲಿಜೆನ್ಸ್ ನಮ್ಮ ತೊಷ್ಪಾವನ ಅಂಚಿನ ಒಂಜಿ ಟೈಮ್ದು ನಮ್ಮ ಏಪ ರಿಲೀಸ್ ಬಂದದು ಸಿನಿಮಾ ಬಿಡುಗಡೆಯ ದಿನ ಓಕೆ ಏರ್ ಬನ್ನಿದೆ ಒಟ್ಟಿಗೆನಾ ಒಟ್ಟಿಗೆ ಬಂದ್ಕತ ರೆಡಿ 1 2 3 ಅರ್ಥ ಆಯ್ತು
ನೀನು ಎಂಕ್ಲಿಗೆ ಅರ್ಥ ಆಜಿ ಎಂಕಿಗೆ ಎಂದು ಏಪ ಅಂದ್ ಸೊ ಆಯ್ಕೆ ಬೋಡದು ಏರಲ್ಲ ಒರಿಯಪ್ಪ ನಡತೆ ಬೇರೆ ಅಂದೆ ನಿಖಲ ಟಿವಿದ ವಾಲ್ಯೂಮ್ ಎಲ್ಲ ಮನ್ಪರ ಪಾರಿತ್ತ ನಿಖಲು ಗೊತ್ತುಂಡು ಒಂಚೂರು ಜಾಸ್ತಿ ಕೊರ್ಲೆತ್ತ ಐತೆ ಒರಿಯ ಪನ್ಪೆರವೆ ಎಂಕಲ ವರಮಹಾಲಕ್ಷ್ಮಿದ ಏನು ಹಬ್ಬದಲ್ಲಿ ಕೂಡ ಎಂಕಲ ಮಹಾಲಕ್ಷ್ಮಿ ಪನ್ಪೆರೆ please, ಐರ್ ಮಲ್ಲೆಮ ಡಿಸೆಂಬರ್ 18th. ಡಿಸೆಂಬರ್ 18 ಮಾತ್ರ ಎಗ್ಲ ವಿಷಯ ಗೊತ್ತಾಂಡು ಡಿಸೆಂಬರ್ 18 ನೀಕಲ ಕ್ಯಾಲೆಂಡರ್ ಗೆ ರಪ್ಪ ಪೋಲೆ ಅಲ್ಪ ಒಂಜಿ ರೌಂಡ್ ಪಾಡ್ಲೆ ಇದನ್ನ ಮೊಬೈಲ್ ಡೇಟಿಗೆ ಒಂಜಿ ರೌಂಡ್ ಮೊಬೈಲ್ ರೌಂಡ್ ಪಾಡ್ರ ಅಲ್ಪ ಸೇವ್ ಮಲ್ಪೆ ಡೇಟ್ ಓಕೆ ರಪ್ಪ ಪೋಲೆ ಮೊಬೈಲ್ ಓಪನ್ ಮಾಡ್ತಾರೆ ನಿಕಲು ಕ್ಯಾಲೆಂಡರ್ ಪೋಯಾರೆ ಕ್ಯಾಲೆಂಡರ್ ಡಿಸೆಂಬರ್ 18 ಉಂಡು ಡಿಸೆಂಬರ್ 18 ಕಡೆ ಕ್ಲಿಕ್ ಮಾಡ್ತಾರೆ ರಿಲೀಸ್ ಓಕೆ ಫುಲ್ ಅದಾಂಡ್ ಇತ್ತ ಡಿಸೆಂಬರ್ 18 ಪಂಡ ಇನ್ನಿತ ಡೇಟ್ ಐತಿ 31 ಡಿಸೆಂಬರ್ 18 ಯಾನ್ ಪಂಡ ಯಾನ್ ಕ್ಯಾಲ್ಕುಲೇಷನ್ ಸೂಪರ್ ಅಲ್ಲ 140 ಡೇಸ್ ಇನ್ನಿರ್ದು 140 ದಿನ ಉಂಡು ಪಿಕ್ಚರ್ ರಿಲೀಸ್ ಆರ 140 ದಿನ ಪಿಕ್ಚರ್ ರಿಲೀಸ್ ಆರ ಉಪ್ಪುನಗ ನಮ್ಮ ಇತ್ತಿನದ ಅನೌನ್ಸ್ ಮಲ್ತಿನವೇನ್ ದಾಯ ಪಂಡ ಆರ್ ಪನ್ಪೆರೆ ಎಂಚಿನ ಈರಿ ಮಿಡಲ್ ಮ್ಯಾನ್ ಅಮೋಡು ಅದೀರು ಶುರು ಮಾಡ್ಲೆ ಬಾಕಿ ದಲ್ಲಾಳಿ ಮುಲ್ಪರ್ದೆ ತಡೆಗೋರ್ಪಿನಿ ಸಿನಿಮಾ ಬತ್ತದ ನೂದು ದಿನ ಕರಿಯೋಡಿಗೆ ಸಿನಿಮಾಡ್ ದುಂಬು 140 ದಿನ ಉಂಡು ಅಂಚ ಎಂಕುಲದಲ್ಲ 2 ಮಂತೊನ್ಗ ನಮ್ಮ ಮಾತಿರ್ಲ ಸೇರ್ದು ಅಂತ 2 ಎಂಚ ಪಂಡ ತುಲೆ ತುಳು ಸಿನಿಮಾ ಇತಿಹಾಸಡ್ ಒಂಜಿ ಸಿನಿಮಾ ಅಟ್ಟರ್ ಫ್ಲಾಪ್ ಆಡಂದಾಂಡ ಅತನ ದುಡ್ಡು ಮಲ್ತಜಿಂದಾಂಡ ಅವು ಲಾಸ್ ಬಾತಂಡ ಬರ್ಡನ್ ಆಪಿನಿ ಪ್ರೊಡ್ಯೂಸರ್ಗೆ ಒಂಜಿ ಸಿನಿಮಾ ದುಡ್ಡು ಮಲ್ತಂದಾಂಡಲ್ಲ ಅವು ಐತ ಪ್ರಾಫಿಟ್ ಆಪಿನಿ ಪ್ರೊಡ್ಯೂಸರ್ಗೆ ಮೂಲ ಎಂಕಲ್ನ ಪ್ರೊಡ್ಯೂಸರ್ ಒಂಜಿ ಉದ್ದೇಶ ಏನ ಪಂಡ ಅನೇಕ ಎಕ್ಸಾಂಪಲ್ ಅಪಗನೆ ಕೊಡ್ತೀರ ಅತಳ ವಿತಳ ಆ ಸಾಂಗ್ ರಿಲೀಸ್ ಆನಗನೆ ನೇನ್ ನಿಕ್ಲು ಫ್ಲಾಶ್ ಮಾಬ್ ಮಲ್ಪ್ಲೆ ಎಂಕಲ ಇಂಚಿಂಚ ಕಾಂಟೆಸ್ಟ್ ಉಂಡು ಅಪಗನೆ ಅರ್ನೊಂಜಿ ನಿಕ್ಲನ ಇಂಚಿನ ಅರ್ನೊಂಜಿ ಎಡ್ಡೆತನ ನಿಕ್ಲಿಗೆ ಅರ್ಥ ಆತೋಡು ಎಡ್ಡೆತನ ಉಂಡು ಮಾರ್ಕೆಟಿಂಗ್ ಸ್ಟ್ರಾಟಜಿ ಉಂಡು ಬಿಡ್ಲೆ ಬೇತ ವಿಷಯ ನಮ್ಮ ಹೊರನೆ ಪಂಡ್ರೆ ಬೆಲೆ 100% ಒಕ್ಕಾರ ಕೂಡ ಪಿಕ್ಚರ್ ನೋಡ್ಜ ಅಂಚ ಮೂಲಿಂಚಿನ ಬಂಡ ಈ 140 ದಿನೊಟ್ಟು ಸಿನಿಮಾ ಎಂಚ ರಿಲೀಸ್ ಆಪುಂಡು ಜನಕ್ಲೆಗ್ ಇತ್ತೆ ಯಾನೊಂಜಿ ಫಾರ್ ಎಕ್ಸಾಂಪಲ್ ಪನ್ವೆನ್ ತುಲೆ ನಮ್ಮ ನೇಕು ದುಂಬು ಇರ್ನ ಒಂಜಿ ನಾಯಕತ್ತೋಡು ಒಂಜಿ ಏಸ ಒಂಜಿ ಪಿಕ್ಚರ್ ಮಲ್ತ ಹೆಂಗ್ ಬರ್ತದೆ ಕುನ ಗಡ್ಡ ಮೀಸೆ ಬರ ಬೈದ್ರೆ ಅವು ಯಾನೆ ಏಸಾಡಿ ಇತ್ತಿ ಯೂಟ್ಯೂಬ್ ತೂತಾರೆ ಥಿಯೇಟರ್ ತೂತಾರೆ ಯೂಟ್ಯೂಬ್ ತೂತಾರೆ ಅವು ಯಾನೆ ಇತ್ತಿನ ಈಗ ಐನ್ ಓಪನ್ ಪನ್ನೊಡ್ಚಿ ಮರ ತಿಗಲೆಗೆ ಹಾಕ್ಲಕ ಅಂಚ ಕೋಡತ್ ಮುರಾಣಿಜಿ ಒಂಜಿ 4 ದಿನ ಆಂಡದನ್ನ ಏಸ ಪಿಕ್ಚರ್ ಸೂಪರ್ ಹಿರಿಯಪ್ಪ ತುನಿ ಗಂಡೆ ನಾನು ಯೂಟ್ಯೂಬ್ ಬಿಡ್ತೀವಿ ಅವೇ ಆರು ಎಂಕಾರು ಖುಷಿ ಆಂಡೆ ನನ್ನ ಪುಗಾರ್ನಾಗ ಅಂಡ ಪ್ರೊಡ್ಯೂಸರ್ ಕಾವಾಡು ಏರೆಗಾಡು ₹1 ಪುಟ್ಟದು ಜೈಟ್ ಅಂಚಾದ ಮೂಲ ಎಂಕಲ ಉದ್ದೇಶ ಏನ ಪಂಡ ಇಡೀ ಪ್ರಪಂಚಕ್ಕೆ ಪೆಪ್ಪರೆ ರೀಚ್ ಮಾಡ್ಬಿಡು ಎಂಕ್ ಲೈಕ್ ಪ್ರಪ್ರಥಮ ಬಾರಿ ಅಂದ್ ಅವೊಂಜಿ ವಿಷಯ ಅಂದ್ ಅಂಚ 140 ದಿನೊಟ್ಟು ಪ್ರತಿ ಒರಿಲ ಪೆಪ್ಪರೆ ತೂ ಸೇಮ್ ಡೇ ಆನಿ ಇಂಜಿನ ಡಿಸೆಂಬರ್ 18 ಪಂಡತುಲೆ ಆನಿಯೇ ತೂಡ್ ಮಾತಾಡ್ಲ ಆನಿಯೇ ತೂಡ್ ಒಂದೇ ದಿನಟ ಮಾತಾಡ್ಲ ತೂಲಿ ಒಂದೇ ದಿನಟ ಅಂದತ್ ಆನಿ ಅಕಲು ಫಸ್ಟ್ ತೂಲಿ ಐದು ಬೊಕ್ಕ ಹಾಕ್ಲಿಕ್ಕೆ ಏತ್ ಡೇಟ್ ಉಂಡು ಮತ್ತೆ ಪಂಡ ಆ ದಿನ ಮಾತಾಡಕ್ಲ ತೂಲಿ ವರ್ಲ್ಡ್ ತೂಲಿ ಎಂಚ ಸಾಧ್ಯ ಆಪಣು ಇಂದು ಎಂಚ ಸಾಧ್ಯ ನಾರ್ ಪನ್ಪೇರು ಪೂರ ಅಡೆಗೆ ಟ್ರಾನ್ಸ್ಫರ್ ಆಪಿ ಯಾರು ಶುರು ಮಾಡ್ತಾರೆ ಬಾಕಿ ಯಾನ್ ಪಂಡ ಇರು ಶುರು ಮಾಡ್ತು ಪಂಡ ನಿಂಚ ಪಟಾಕಿ ತೂ ಬರ್ಲೇಕ ಬೊಕ್ಕ ಪೊತ್ತ ಮಪನ್ ಪಟಾಕಿ ಎಂಚ ಇತ್ತ ಎಂಚ 8 ಜನ ಒಟ್ಟಿಗೆ ತೂಪಿನಿ ಹೌ ಇಸ್ ಇಟ್ ಪಾಸಿಬಲ್ ಕೈಟ್ ಪತ್ತೊಂದೆ ಮೊಬೈಲ್ ಡೇ ತೂಲಿ ಓಕೆ ಮೊಬೈಲ್ ಡೇ ಎಂಚ ತೂಪಿನಿ ದಟ್ ಈಸ್ ದ ಗುಡ್ ನ್ಯೂಸ್ ಅವು ಗುಡ್ ನ್ಯೂಸ್ ಏನಿತ ಓಕೆ ಯಾರು ಮೆಲ್ಲ ಗುಟ್ಟುಡು ಪಂಡೇರೆ ಇತ್ತ ಸರ್ ಇದು ಒಂದು ಸಂಕ್ಷಿಪ್ತ ವಿವರಣೆ ಕೊರೋಡು ಆಯ್ತಾ ಕೇನೊಂದು ಆರೇನ ಕೂಡ ಈ ಸ್ಟಾರ್ಟ್ ಮಂತ್ರ ಅರ್ಧ ಮಂತೋನಿ ಇನಿ ಬೈದಿನ ಪ್ಲಾಟ್ಫಾರ್ಮ್ ಡೆ V4 ಸ್ಟ್ರೀಮ್ ಒಂದು ಬೈದನೆ ಐಟಿಂಕುಲು ನಿಕ್ಲೆ ಎದುರು ಬರೋದು ಅತ್ತ ಸಾಧಾರಣ ಅಕ್ಲೆಗೆ ಅಂದಾಜು ಆತಂಡು V4 ಗೆ ಬರ್ತದೆ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರ್ ಪನ್ನಗನೆ ನಮ್ಮ ಈತದಲ್ಲ V4 ಸ್ಟ್ರೀಮ್ ಉಂಡು ನಮ್ಮ ಬರೋದಿಲ್ಲ ಎಸ್ ಪನ್ಲೆ ನಿಶಾನ್ ಯಾನೇನಾ ಶುರು ಮಾಡ್ಲೆ ಬಕ್ಕ ಬರ್ಕೊಂಡು ಬಾಕಿದ ಆಕ್ಚುಲಿ ಕೋಡೆ ನಮ್ಮ ಈ ತರ ಎಂಕಲು ಬರ್ಪ ಪನ್ನಗನೆ ಒಂಜಾತ್ ಜಂತ ಗೊತ್ತಾಂಡ ಎಂಕ್ಲೆಗ್ ನಿಕಲು OTT ಬರ್ಪಾರು ಅತ್ತನ ಮಸ್ತ್ ಜಂತ OTT ಬಲೆ ಅಂಚ ಇಂಚ ಅಂತ ಕೋಡೆ ಒಂಜಿ ಪೋಸ್ಟ್ ಕಡಪುಡು ದಾದ ಮಲ್ಪೋಡು ನಾನು ಐಕ ಮಾತಾಡ ರೆಸ್ಪಾನ್ಸ್ ಬೈದಿನ ನೀನು ಅಂಚ ಎಂಕಲು V4 ಸ್ಟ್ರೀಮ್ ಪನ್ಪಿನ ಆಯ್ತಾ OTT ನಮ್ಮ V4 ಚಾನೆಲ್ ದಕಲ ಒಂಜಿ ಆಲ್ರೆಡಿ ಲಾಂಚ್ ಆತಂಡೆ ಸೊ ಆ ಮುಖಾಂತರ ಬರ್ಕ ಅಂದುಂಡು ಅಂಚ ಸೊ V4 ಸ್ಟ್ರೀಮ್ ಆಪ್ ಲಾಂಚ್ ಆಯ್ಬೊಕ್ಕ ಆ V4 ಸ್ಟ್ರೀಮ್ ನಮ್ಮ ಪೆಪ್ಪರೆ ಸಿನಿಮಾ ರಿಲೀಸ್ ಆಪುಂಡು ನೆತ್ತ ಮುಖಾಂತರ ಇಡೀ ವರ್ಲ್ಡ್ ಡುಪ್ಪು ನಕುಲು ಇಡೀ ವರ್ಲ್ಡ್ ದ ತುಳುವೇರಿ ಈ ಪಿಕ್ಚರ್ ತೂವಲಿ ಸೊ ಈ ಒಂದು ಅವಕಾಶ ನಂಗೆ V4 ಸ್ಟ್ರೀಮ್ ಮಲ್ತು ಕೊರೊಂದುಂಡು V4 ನ್ಯೂಸ್ ಚಾನೆಲ್ ದ ಮುಖಾಂತರ ಸೊ
ನಮ್ಮ ಪಿಕ್ಚರ್ಲ ಅವೇ ಸ್ಟ್ರೀಮ್ ಬಿಡೋದಿಲ್ಲ ಡೇಟ್ ಅನೌನ್ಸ್ ಮಲ್ತಾಂಡ್ ಡಿಸೆಂಬರ್ 18th ಬಂದು. ಸೊ ಡಿಸೆಂಬರ್ 18th ನಮ್ಮ ಮೂವಿ ನೆಟ್ ಬರೋದುಂಡು V4 ಸ್ಟ್ರೀಮ್ ಬರೋದುಂಡು. ಸೊ ಮಾತ್ರಲ್ಲ V4 ಸ್ಟ್ರೀಮ್ ಆಪ್ ರಿಲೀಸ್ ಆಯ್ ಕೂಡಲೇ ಅವನ್ ಡೌನ್ಲೋಡ್ ಮಲ್ಪೊಡೆ ಪಂಡ ಓಲ್ ನಿಖಲ್ ಪ್ರಪಂಚದ ಮೂಲೆ ಇಡಿತ್ತಂಡಲ್ಲ ತುಳುನಾಡ ಆಟ ನೇಮ ಕೋಲ ತಂಬಿಲ ಅಂದು ಪ್ರತಿ ಒಂಜಿಲ ತೂಲಿ ನಿಖಲ್ ಬಾಕಿದ ಎಂಚಿನ OTT ಪ್ಲಾಟ್ಫಾರ್ಮ್ ಪಂಡದುಂಡ ಅವೇ ಕ್ವಾಲಿಟಿ ಅವೇ ಎಂಚಿನ ಏನಪ್ಪ ವರ್ಡ್ అవే క్వాలిటీ అవే కంటెంట్ బెటర్ కంటెంట్ ತುಳುನಾಡಿಗೆ ಬೋರ್ಡ್ ಆಫಿನ ಕಂಟೆಂಟ್ ಅವನ್ ಪೂರ ನಿಕ್ಲು ಈ V4 ಸ್ಟ್ರೀಮ್ ತೂಲಿ ಪೆಪರ್ ಎಲ್ಲ ಐಟೆ ತೂಲಿ ಸೊ ನಮ್ಮ ಇತ್ತ ದಾಯ ಪಂಡಂದು ಥಿಯೇಟರ್ ದ ಪುರ ಇತ್ತು ಒಂಚೂರು ಸಮಸ್ಯೆ ಉಂಡು ಅಂಚ ಅದು ಬಕ್ಕ ಎಲ್ಲಂಜಿಗನಗ ಥಿಯೇಟರ್ ನಾಂಡಲ್ಲ ಆ ಬಗ್ಗೆ ಯೋಚನೆ ಖಂಡಿತ ಐತ ಬಗ್ಗೆ ಎಲ್ಲ ಯೋಚನೆ ಉಂಡು. ಬಟ್ ದೆನ್ ತೂಕ ಇತ್ತ ಸದ್ಯಗೆ ನಮ್ಮ ಕುಪ್ಪನ ಅಂಚಿನ ಒಂದು ಪ್ಲಾಟ್ಫಾರ್ಮ್ ಈ ಪ್ಲಾಟ್ಫಾರ್ಮ್ ದಾಯ ರಿಲೀಸ್ ಮಲ್ತೊಂದುಲ್ಲ ಪಂಡ ಈ ಪೆಂಡೆಮಿಕ್ ಬತ್ತಿನ ದಾವರ ಮಸ್ತ್ ಜನಕ್ಕೆ ಬೇಲೆ ಇಜ್ಜಿ ಐದು ಬೊಕ್ಕ ಮಾತ್ರೆಗ್ಲ ಮೆಲಾನೆ ಲಾಕ್ಡೌನ್ ಓಪನ್ ಅವನ್ ಬತ್ತಿಲೇಕನೆ ಮಾತ್ರೆಗ್ಲ ಬೇಲೆ ತಿಕ್ಕೊಂಡು ಬತ್ತು ಅಕ್ಲಕ್ಲ ಸೂರು ಗಾಕುಲು ರಿಟರ್ನ್ ಪೋಯರು ಆಂಡ ಕಲಾವಿದರ ಮಾತ್ರ ಅವಲೇ ಉಳ್ಳೇರು ಎಂಚ ಬೂರ್ದುಂಡ ಕೊರೋನಾ ಬಂದಾಗ ಅಂಚಿನ ಬೂರ್ದುಂಡು ದಾಪಂಡ ಒಲ್ಲ ಪಬ್ಲಿಕ್ ಗ್ಯಾದರಿಂಗ್ ಇಜ್ಜಂದ್ರೆ ವೀಕ್ಷಕರಿಜ್ಜಂದ್ರೆ ಪ್ರೇಕ್ಷಕರಿಜ್ಜಂದ್ರೆ ಒಂಜಿ ಆರ್ಟಿಸ್ಟ್ ನ ಲೈಫ್ ಅತ್ತೆ ಆಗ್ತವು. ಸೊ ಐಕ್ ಬೋರ್ಡ್ ಅದು ಈ ಟೈಮ್ ನಮ್ಮ ಒಂಜಿ ಬುದ್ಧಿವಂತರ್ನ ಜಿಲ್ಲೆ. ಸೊ ನಮ್ಮ ಆರ್ಟಿಸ್ಟ್ ನಕ್ಲೇನ ಒಂಜಿ ಎದುರುದಿ ಒಂದು ಆರ್ಟಿಸ್ಟ್ ನಕುಲ್ಲ ಮಿತ್ತು ಬರೋಡು ಪನ್ನುಡು ಅಕ್ಲೆಗ್ಲ ಒಂಜಿ ದಾಪಂಡ ನಮ್ಮ ಲಾಕ್ಡೌನ್ ಆನಾಗ ಇಂಕ ಎಂಟರ್ಟೈನ್ ಮಲ್ದಿನಿ ಒಂದುವೇ ಆರ್ಟಿಸ್ಟ್ ನಕುಲು ಕರೆಕ್ಟ್ ಈ ಪಾತ್ರ ಬಂದ ನೆನೆಪಾಂಡು ಕೋಡ ಎಂಚೆ ಎಲ್ಲೇ ಅನೌನ್ಸ್ ಮಲ್ಪೊಂದು ಪಂಡಿಸಾತಿಗೆ ಸಿನಿಮಾ ನಿಕ್ಲು ಇಂಚೆಂಚ ಮಲ್ಪ ಕೆಲವು ತಮಾಷೆಗೆ ಕುಸಲ್ಗಾದಿಪ್ಪು ಪಂಡ ಪೆನ್ ಡ್ರೈವ್ ಕೊರ್ಲಿ 20 rupees ದಲ್ಲಕ ವಾಟ್ಸಪ್ ಕಡಪುರ್ಲಿ ಅಕ್ಲು ಪಂತಿನಿ ಕುಸಲ್ಗೆ ನಮ್ಮ ಕುಸಲಾದಿ ಗೆತ್ತನೋಲಿ ಆಂಡ ಮನಸ್ಸು ಒಂಚೂರು ಚುರ್ರೆ ಬಂದ್ಪು ದಾಯಪಂಡ ಒಂಜಿ ಪಾತೆರ ಪನ್ಪೆ ತುಳುನಾಡು ಡಾಪಿನಿ ಕಾಮಿಡಿ ಸಿನಿಮಾಲೆ ಆಂಡ ರಡ್ಡರ ಗಂಟೆದ ಒಂಜಿ ಕಾಮಿಡಿ ಸಿನಿಮಾ ಮಲ್ಪೊಡುಂದಾಂಡ ಒಂಜಿ ತೆಲಿಪಾವ ಪನ್ಪುನ ಒಂಜಿ ಉದ್ದೇಶ ಸಿನಿಮಾ ಮಲ್ಪೊಡುಂದಾಂಡ ರಡ್ಡರ ವರ್ಷ ಆ ಸಿನಿಮಾ ಮಲ್ಪುನಕಲು ಕಣ್ಣು ನೀರು ಜಪಡವ ಒಂದು ಸತ್ಯ ದಾಯಪಂಡ ಆತ ವ್ಯವಸ್ಥೆ ಅವ್ಯವಸ್ಥೆದ ಆಗರ ಏನು ಮಾತೆಲ್ಲ ಪನ್ಪಿಲ್ಲ ಕೆಜ್ಜಿ ಒಂಜಾತ್ ಅಂಚಾದ ಬಕ್ಕೊಂಜಿನ ಪಂಡ ಇತ್ತ ತುಲೆ ಕೊರೋನಾಡು ಒಂಜಿ ಟೆಸ್ಟ್ ಮಲ್ಪೊಡುಂದಂಡ ಆಗ ಮುಜರ ಸಾರ 4 ಸಾರ ಅತ್ತಂಡ ಹೊರಬೋದು ಆಗ ವೆಂಟಿಲೇಟರ್ ಅವು ಇಂದು ಪನ್ನಾಗ 3-4 ಲಕ್ಷ ಬಿಲ್ ಮಲ್ತೊಂದು ಬರ್ಪ ಏತ್ ಪಾಪದೆಲ್ಲ ಕೊರಿಯೇನಿ ಇತ್ತ ನಮ್ಮ ಜೋಕ್ಲಣಿ ಎಲ್ಲ ಡಾಕ್ಟರ್ ಮಲ್ಪೊಡುದು ಮಂಡ 2 ಕೋಟಿ 3 ಕೋಟಿ ಓಡಿ ಪಾಪ ನಂಗೆ ಎನ್ನಡ ಸಾಧ್ಯ ಇಜ್ಜಿ ನಮ್ಮ ಐನ್ ನಮ್ಮ ಎರಡಲ್ಲ ನಮ್ಮ ದಾಲ ಪನ್ನೊಂದಿಜ್ಜ ಅಂಚಿನವಳು ಒಂಜಿ ಸಿನಿಮಾ ಬಿಡೊಂದಿಲ್ಲ ಪನ್ನಾಗ ಐನ್ ಕಾಪಿ ಮಲ್ಪುನು ಫ್ರೀ ಕೊರೋಲಿಯಾ ಪೈರೇಟ್ ಮಲ್ಪುನು ದಯದೀದ್ ಮಲ್ಪಡೆ ಬಂಜಿಗೆ ಹಾಕಿಲೆಕ್ಕ ಆರ್ಟಿಸ್ಟ್ ನ ಬಂಜಿಗೆ ಹಾಕಿಲೆಕ್ಕ ಆಯ್ತ ಪಿರೋಡು ಬಿಂದಿನ ಸುಂದಿನಕ್ಲ ಮಾತರ್ನ ಬಂಜಿಗೆ ಹಾಕಿಲೆಕ್ಕ ದಯಮಂತದೆ ಮಾತಾಡಲು ಒಂಜಿ ಕಳಕಳಿ ಆಯ್ನ ರಿಕ್ವೆಸ್ಟ್ ಏರ್ಲಾ ಈ ಸಿನಿಮಾನು OTT ಬರ್ಪಿನಂಚಿನ ಸಿನಿಮಾನು ಪೈರೇಟ್ ಮಲ್ಪೋಚಿ ಅವೇನು ನನೂರಿಯಾಗ ಸೆಂಡ್ ಮಲ್ಪೋಚಿ ದಯಮಂತದೆ ನಿಕ್ಲ ಪಾಕೆಟ್ ಉಪ್ಪುನ ಒಂತೆ ಕಾಸುನು ಐಕ್ ಕೊರ್ಲೆ ದಯಪಣ್ಣ ರಿಟರ್ನ್ ಆದ ನಿಕ್ಲೆಗ ಒಂಜಿ ಮೈಂಡ್ ರಿಲೀಫ್ ತಿಕ್ಕೊಂಡು ಒಂಜಿ ಆತ್ ತೆಲಿಪೆರ ತಿಕ್ಕೊಂಡು ನಿಕ್ಲೆಗ ಫ್ಯಾಮಿಲಿ ಟೈಮ್ ತಿಕ್ಕೊಂಡು ಸೊ ನೆಕ್ ಪೂರ ಎವ್ರಿಥಿಂಗ್ ಕಮ್ಸ್ ವಿತ್ ಅ ಪ್ರೈಸ್ ಅತೆ. ಸೊ ನಮ್ಮಲ್ಲ ಆಯ್ಕೆ ಒಂಜಿ ಎಲ್ಲಿಯ ಪ್ರೈಸ್ ಜೀತ ಅವೇ ನಿಕುಲು ಕೊರಿಯರ್ ದಾಂಡ ಒಂಜಿ ಆತ್ ಆರ್ಟಿಸ್ಟ್ ನಕ್ಲ ಲೈಫ್ ಲ ಒರಿಯುಂಡು ನಿಕುಲು ಆರ್ ಪಂಡೆರ್ ಈತ್ ಸಮಯ ನಮ್ಮ ಬಂಗ ಬರೋಡು ನಿಕುಲ್ ನೀನು ಸತ್ಯನ ಅಂದ ತುಳಿಯರ ಪೆಪೆರ ಫಸ್ಟ್ ಪೋಸ್ಟರ್ ಏಪ ರಿಲೀಸ್ ಆದ ಯೋಚನೆ ಮಂತ್ರ ನಿಕುಲ್ ಪಿರಾ ಪೋದವಿನ್ ಚೆಕ್ ಮಾಡಿ ಆಕ್ಚುಲಿ ಇನಿತ ದಿನ ಈ 31 ತಾರೀಕು ಇನಿ ಜುಲೈ ಅತೆ ಜುಲೈ 31st ಇನಿಕ್ ಬರ್ತಿ 2 ವರ್ಷ 2017 ಮುಗೆ ನಾನು ಪೋಸ್ಟರ್ ಮಾಡಿದ್ದೆ ಆಫ್ಟರ್ ಏಸ ಕುಡೋರ ಏಸ ಕಟ್ಟೊಂದಿಲ್ಲ ನಿಕಲ್ನ ಅಭಿಪ್ರಾಯ ಬಂದ್ಲೇನು 2 ವರ್ಷ ಅನಿತ 2000 ಆನೆ ಏಸ ಕಟ್ಟಾರ ಶುರುವಾದ ಇನಿಕಲ ಎಂಕ್ಲು ಎಲ್ಲಂಜಿದ 4 ತಿಂಗಳು ಮುಟ್ಟ ಲೆಕ್ಕ ಪಾಡಂಡ 2.5 ವರ್ಷ ಸೊ ನೇನು ದಯಮಂತದು ಕುಂಬಾರನಿಗೆ ವರುಷ ದುಣ್ಣೆಗೆ ನಿಮಿಷ ಲೆಕ್ಕ ಮಲ್ಪೊಚ್ಚಿ 2 ವರ್ಷದ ನೆಟ್ಟು ಈತ್ ಜನ ಬೆಂದಿದೇರು ಸುಂದದೇರು ಎನ್ನ ಲೆಕ್ಕೊಡು ಎಲ್ಪತ್ತ ಮೂಜಿ ಮೇನ್ ಆರ್ಟಿಸ್ಟ್ ನಕಲು ಅದೇ ನಮ್ಮ ಜೂನಿಯರ್ ಆರ್ಟಿಸ್ಟ್ ನಕಲು ಬುರ್ದು ಎಲ್ಪತ್ತ ಮೂಜಿ ಮೇನ್ ಆರ್ಟಿಸ್ಟ್ ನಕಲು ನೆಟ್ಟು ಬೆಂದೇರು ಸೊ 2 ವರ್ಷ ಭಂಗ ಬೈದಿನೇನೆ ವರಾನೆ ಅವೇನೆ ಅದೇ ಪೈರೇಟ್ ಮಲ್ತದ ಆವಡ ಅಥವೇನೆ ನನೂರಿಗೆ ಸೆಂಡ್ ಮಲ್ತದ ಆವಡ ಮಲ್ಪೊಚ್ಚಿ ಸೊ ದಯಪಂಡ ನಿಖಲ್ ಕೊರೋನಾ ಕಾಸಿಗೆ ಸಿನಿಮಾದ ರಿಸಲ್ಟ್ ನಿಖಲ್ ಪನೋಡೆ ದಯಪಂಡ ನಿಖಲ್ ಬೆಂತಿನ ಕಾಸು ಆ ಬಗ್ಗೆ ಎಂಚಿನ ಎತ್ತಿನಲ್ಲ ಓಪನ್ ಆದ ಪನ್ಲೆ ಖುಷಿ ಆಯ್ಜಿ ಪನ್ಲೆ ಎಂಕು ಲೈಕ್ ರೆಡಿ ಇಲ್ಲ ಖುಷಿ ಅಂಡ ಬೆರಿ ಬೊಟ್ಟುಲೆ ಖುಷಿ ಆಜಿನ ಬೆರಿಕಿ ಬೊಟ್ಟುಲೆ ಆತ ವಿಷಯ ಅನ್ನೊಂದು ಮೆಲ್ಲ ಬೊಟ್ಟುಲೆ ಆತನ ಸಪರೇಟ್ ಆದ ಎತ್ತು ಬೊಟ್ಟುಂಡೆ ಎಡ್ಡೆ ಅಂಚ ಗೊತ್ತಾಗ ಪಬ್ಲಿಕ್ ಗ್ಯಾದರಿಂಗ್ ಇದ್ದ ಸಪರೇಟ್ ಮಾತಾಡಿ ಅಂಚ ಸೊ ಇನ್ನಿತ ಆಕ್ಚುಲಿ ವಿಷಯ ನಮ್ಮ ಒಂಜಿ ಮೂವಿ ನೀತ ತೂವೋಡು ನಾಡ ಈಗ ನಮ್ಮ ಥಿಯೇಟರ್ ಒಂಜಿ ಟಿಕೆಟ್ ಎಂದು ಉಪ್ಪುಂಡು ಸೊ ನಮ್ಮ ಈ OTT ತೂವೋಡು ನಾಡಲ ಒಂಜಿ ಟಿಕೆಟ್ ಮಲ್ದಾರೆ ಪನ್ಪಿನ ಒಂಜಿ ವಿಷಯ ಗೊತ್ತುಂಡು ನಂಗೆ ಸೊ ಜನಕ್ಲೆಗ್ಲ ಆ ಟಿಕೆಟ್ ಎಂಚೊಂಡು ಬೊಕ್ಕ ಸುರುತ ವಿಷಯ ಅವು ಬೋಡಿತು 140 ದಿನ ನಮ್ಮ ದಾಯ ದೀತ 140 ದಿನದ ಡಿಫರೆನ್ಸ್ ಸಿಂಪಲ್ ಆದ ಪಂಡ ಬಾಕಿ ದಿನ ಪನ್ಪೇರು ಸಿಂಪಲ್ ಆದ ಪಂಡ ಬಾಕಿ ದಿನ ಪನ್ಪೇರು ರಪ್ಪ ಪನ್ಲೆ 140 ದಿನ ದಾಯ ನಮ್ಮ ದೀತಾರ ಆಕ್ಚುಲಿ ಅವು ಪ್ರೊಡ್ಯೂಸರ್ ಪಂಡ ಲ್ಯಾಕ್
140 ದಿನ ದಾಗಿದ್ದಿತ್ತು ಇಡೀ ಪ್ರಪಂಚಕ್ಕೂ ಸಿನಿಮಾ ಎಸ್ ಅವೆತ್ತ ರೀಚ್ ಆಗೋಣ ಆಯ್ತಾ ಟಿಕೆಟ್ ಬೈ ಮನ್ಪರೆ ಟೈಮ್ ಬೋರ್ಡ್ ಐಕ್ ಬೋರ್ಡ್ ಆಯ್ತಾ ಒಟ್ಟಿಗೆ ಪ್ರತಿ ತಿಂಗಳು ಒಂಜೊಂಜಿ ನಿಕ್ಲೆಗೆ ಪ್ರೈಸಸ್ ಅವೈಲೇಬಲ್ ಮಲ್ತೊಂದುಲ್ಲ ಖಾಲಿ ಮುಲ್ಪ ಅವೇ ಎಕಡೆ ಪಂಡೇರು ಪ್ರತಿಯೊಂದು ಇಟ್ಲ ಪ್ರೊಡ್ಯೂಸರ್ ಲಾಸ್ ಆಪಿನಿ ಪ್ರೊಡ್ಯೂಸರ್ ಪ್ರಾಫಿಟ್ ಬರ್ತೀನಿ ಮುಲ್ಪ ನಮ್ಮ ಪ್ರೊಡ್ಯೂಸರ್ ಅಂಚ ಮಲ್ತೊಂದು ಜರ್ నేను ಚೂರು ಪಟ್ಟಿಗ ನಿಕುಲ್ ಕಾಸ್ಕೊರೊಂದುಲ್ಲ ಪಿಕ್ಚರ್ ತುಯರೆ ನಿಕ್ಲೆಗ್ಲ ನಿಟ್ಟಿದಾದನ್ಲ ತಿಕ್ಕೊಂಡು ಅಂಡ್ ಐ ಬಿಲೀವ್ ದ ಲಾಸ್ಟ್ ಬಂಪರ್ ಪ್ರೈಸ್ ಇಸ್ ಕಾರ್ ಆಲ್ಸೋ ಒಂಜಿ ಕಾರ್ಲ ಗಿವ್ ಅವೇ ಮಲ್ತೊಂದುಲ್ಲ ಒಂಜಿ ಟೂ ವೀಲರ್ ಗಿವ್ ಅವೇ ಮಲ್ತೊಂದುಂಡು ಒಂಜಿ ಮೊಬೈಲ್ ಫೋನ್ ಗಿವ್ ಅವೇ ಮಲ್ತೊಂದುಂಡು ಒಂಜಿ ಟ್ಯಾಬ್ ಗಿವ್ ಅವೇ ಮಲ್ತೊಂದುಂಡು ಒಂಜಿ ಲ್ಯಾಪ್ಟಾಪ್ ಗಿವ್ ಅವೇ ಮಲ್ತೊಂದುಂಡು ಸೊ ಎವ್ರಿ ಮಂತ್ ನಿಕುಲ್ ಇತ್ತೆ ಟಿಕೆಟ್ ಬೈ ಮಲ್ತಾಡ ನಿಕುಲ್ ಎಲಿಜಿಬಲ್ ಆಪರ್ ಆ ಪ್ರೈಸ್ ಲೆಗ್ ಯಾನ್ ಬೊಕ್ಕನೆ ದೆತ್ತೋನ ಪಂಡ ಈ ಪ್ರೈಸ್ ಅಲ್ಲಿ ನಿಕಲ ಹಿಡಿದು ಪೋಪುಂಡು ಇತ್ತೆ ಇನಿ ನಮ್ಮ ರಿಲೀಸ್ ಮಲ್ತಂಡ ಇನ್ನಿಡ್ದು ಬೊಕ್ಕನೆ ಮಾರ್ಕೆಟ್ ರೇಟ್ ನಮ್ಮ ಟಿಕೆಟ್ ತಿಕ್ಕೊಂಡು ಅದು ಎಂಚ ತಿಕ್ಕೊಂಡು ಅವು ಮಾತ ನಮ್ಮ ಪನ್ಪೈತೆ ಎವ್ರಿ ಮಂತ್ ಒಂದುವೇ ಸ್ಟುಡಿಯೋಗೆ ಬತ್ತ ನಿಕಲ ಕಣ್ಣು ತೆದುರೇನೆ ನಮ್ಮ ಲಕ್ಕಿ ವಿನ್ನರ್ ಏರ್ ಅಂದ್ರೆ ನಮ್ಮ ಓಪನ್ ಮಲ್ಪ ಸೊ ನಿಕುಲ್ ಇತ್ತನೆ ಟಿಕೆಟ್ ಬೈ ಮನ್ಪರೆ ಶುರು ಮಲ್ತಾರ ನಿಕುಲ್ ಆ ಪ್ರೈಸಸ್ ಗೆ ಅಗೇನ್ ಅದ ಎಲಿಜಿಬಲ್ ಆಪರ್ ಸೊ ಪ್ರೈಸಸ್ ಆದ ಪನೊಂದುಲ್ಲ ಟ್ಯಾಬ್ ಮೊಬೈಲ್ ಲ್ಯಾಪ್ಟಾಪ್ ಟೂ ವೀಲರ್ ಅಂಡ್ ಅ ಬ್ರ್ಯಾಂಡ್ ನ್ಯೂ ಕಾರ್ ಎಸ್ ಸೊ ನಮ್ಮ ಪ್ರೊಡ್ಯೂಸರ್ ಒಂಚೂರು ದೀನದಯಾಳು ಪನ್ಪಿನ ಅದು ಓವರ್ಕೊಂಡ ಮಲ್ಲ ಹೃದಯದಾರು ಮನಸ್ಸು ಮೈದಾನದಾರು ಸೊ ಜ್ಞಾನ ಮಾತ್ರ ನೆಟ್ ಪ್ರಾಫಿಟ್ ಪಡೆಯೋನ ಬರ್ಚಿ ನಿಕ್ಲೆಗ್ಲ ನೆಟ್ ಒಂಜಿ ಪ್ರಾಫಿಟ್ ಉಪ್ಪಡ ಬಂದು ಒಂಜಿ 140 ಗ್ರೇಸ್ ಟೈಮ್ ದೀತನ ಅಡೆ ಮುಟ್ಟ ನಂಗೆ ಟಿಕೆಟ್ ಬೈ ಮನ್ಪುನಂಚಿನ ಟೈಮ್ ನು ಬೇತೆ ಬೇತೆ ಕಡೆ ಟಿಕೆಟ್ ಇಂಚ ಅವೈಲೇಬಲ್ ಮಲ್ಪನ ಇಂಕುಲ್ ಪನೊಂದುಲ್ಲ ಒರ ಟಿಕೆಟ್ ತೂಕನ ಟಿಕೆಟ್ ತೂರ ಬಾರಿ ಆಸೆ ತೂಕನ ಟಿಕೆಟ್ ತೂಕನ ಟಿಕೆಟ್ ಆಯುಷ್ಯರು ನಮ್ಮ ಬೆನ್ನೆಲುಬು ಪಂಡ ಜನಕ್ಲೆ ಗೀತಮಲ್ಲ ಟಿಕೆಟ್ ಕೊರ್ಪುಜ ಟಿಕೆಟ್ ಗೀತಮಲ್ಲ ನಾವೇ ಬಂಗ ಅವು ನಿಕ್ಲೆ ತೋಜರೆ ತಕ್ಕ ನಿಕ್ಲೆ ತೋಜರ ಬೋಡ ಪರ್ಪಿ ಜಂಚ ಮೆಲ್ಲ ಉಲ್ಟಾ ಉಲ್ಟಾ ಓಪನ್ ಆರೆ ಬಂದಿನ ಐದು ಕರ್ತೊಂಡು ಬಾ ನಮ್ಮ ಏಪಲ ಆ ಪತಿ ಪದೇ ಟಾನ್ ಟಾಣಾಯ್ ಬ್ಯೂಟಿಫುಲ್ ಕಲರ್ಫುಲ್ ಆಯ್ನ ಅಂಚಿನ ಒಂಜಿ ಟಿಕೆಟ್ ಈ ಟಿಕೆಟ್ ನಿಕ್ಲೆಗೆ ಡಿಜಿಟಲ್ ಪ್ರಿಂಟ್ ಎಲ್ಲ ಅಂಕುಲು ಕಡಪುರ ಸೊ ದಟ್ ನಿಕ್ಲೆಗೆ ಐಟು ಪುನಃ ಪ್ರೈಸಸ್ ಆಯ್ತಾ ಕಂಡೀಷನ್ಸ್ ದಾದ ಅಂತ ಹಿಂಗೆ ಗೊತ್ತಾರ ಅಂಡ್ ಸೊ ಟಿಕೆಟ್ ನಿಕ್ಲ ಕಣ್ಣದ ಎದುರುಂಡು ಐದು ಸೂರ್ಯ ಮಾತ್ರ ಸಂಕ್ಷಿಪ್ತ ವಿವರಣೆ ಉಂಡು ಏಪ್ರಿಲ್ ರಿಲೀಸ್ ಅಲ್ಲಿ ಡಿಸೆಂಬರ್ 18 ಉಂಡು ಕಪ್ಪರವರ ಪಿಕ್ಚರ್ ಪುನರ್ ಉಂಡು ಐದು ಪಕ್ಕ ಟಿಕೆಟ್ ದ ರೇಟ್ ಉಂಡು ಐದು ಪಕ್ಕ ಏರ್ಪುರ ಆರ್ಟಿಸ್ಟ್ ಮಾತ್ರ ನಲ್ಪ ಪಾಡ್ರೆ ಆತಿಜ್ ನಂಗೆ ಏತು ಸಾಧ್ಯ ಉಂಡು ಆತ ಆರ್ಟಿಸ್ಟ್ ನಕಲ್ನ ಒಂದು ಆ ಫೋಟೋಲೆ ನಲ್ಪ ಪಾಡ್ದ ಅಲ್ಲಿ ಬರೀಟ್ ಒಂದು ಗಿಫ್ಟ್ ಬಾಕ್ಸ್ ಉಂಡು ಆ ಗಿಫ್ಟ್ ಬಾಕ್ಸ್ ಇಟ್ಟು ನಿಕ್ಲೆಗೆ ಏಪಲ್ ಹಾಕಿಡ್ರೋ ಹಾಕೊಂಡು ಐಕ್ ದಾದ ಪ್ರೈಸ್ ತಿಕ್ಕೊಂಡು ಅವು ಪೂರ ಉಂಡು ಪ್ರತಿಯೊಂದು 70 ಸೊ ಒಂದು ಆಕರ್ಷಕವಾಯಿನ ಒಂದು ಟಿಕೆಟ್ ಉಂಡು ಐಟ್ ಒಟ್ಟಿಗೆ ನಿಕ್ಲೆಗ್ಲ ಗಿವ್ ಅವೇ ಮಲ್ತೊಂದುಲ್ಲ ಐಟ್ ವಾಟ್ಸ್ಆಪ್ ಒಂದು ನಂಬರ್ ಉಂಡು ಅವೇನು ನಿಕುಲ್ ಬರೆದಿತ್ತೊನ್ಲೆ ಎಸ್ ದಾದಾಣ ನಿಕ್ಲೆಗ್ ಕ್ಲಾರಿಫಿಕೇಶನ್ ಇತ್ತಿಂದ ಆ ವಾಟ್ಸ್ಆಪ್ ನಂಬರ್ಗೆ ನಿಕುಲ್ ಮೆಸೇಜ್ ಮನ್ಪುಲಿ ಓಕೆ ಓಕೆ ಸೊ ದಟ್ ಈಸ್ ಆಲ್ ಅಬೌಟ್ ದ ಟಿಕೆಟ್ ಸೊ ಇನ್ನು ಮೂನೆ ಬರಡು ಇನ್ನು ಮೂನೆ ಇಜ್ಜ ಇನ್ನು ಮೂನೆ ಓಕೆ ಈ ಟಿಕೆಟ್ ದೆತೋನೆರ್ಲ ನಂಬರ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಈ ಟಿಕೆಟ್ ಇಡೀ ಲೋಕಕ್ಕೆ ಪಟ್ಟಿರ್ಲ ನಂಬರ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಪ್ಲೀಸ್ ಪಟ್ಟು ನಕಲು ಏನು ಏಕಡೆ ಬನ್ಲ ಕಡೆ ಅರ ಮನಸ್ ಮೈದಾನ ಪಟ್ಟು ನಕಲಿಗ್ಲ ದಾದಾನ ನಂಜಿ ಕೊರಡು ಬಣ್ಣ ಪಟ್ಟುನ ಮನಸ್ಸರ್ ಎಸ್ ಇತ ಟಿಕೆಟ್ ನಾನು ಏರೆಗಾಳ್ನ ಕೊರಿಯರ್ಡ ಈ ಪೊಕ್ಕಡೆ ಕೊರಚಿ ಆ ದಾದಾಳ್ನ ಕೊರ್ಪೇರು ದಾದಾನ್ಲ ತಾರೀಕು ಬೋರ್ಡೇನೆ ಕೊರ್ಪೇರ ಯಾರು ಕೊರ್ಪೇರು ಸೊ ಐಕ್ ಬೋಡದು ನಾನೊಂದು ಸರ್ತಿ ಟಿಕೆಟ್ ತುಲೆ ಟಿಕೆಟ್ ದ ರೇಟ್ ಎಲ್ಲ ಮುಲ್ಪ ನಮ್ಮ ಸ್ಪೆಸಿಫೈ ಮಲ್ದ ತೋಜುನ ಓಕೆ ಟಿಕೆಟ್ ದ ರೇಟ್ 2 ಅಬ್ಬಾ ಅದು ಅವು ಒಂಚೂರು ಗ್ಲೇರ್ ಹಾಕೊಂಡು ಓಕೆ 249 ಒಂದು ಟಿಕೆಟ್ ಈತ ಇನ್ನೊಂದು ಪ್ರಶ್ನೆ ಉಂಡು ಯಾನ್ ಪ್ರಿಪೇರ್ ಮಲ್ದಜಿ ಆಂಡ ಇಂಕ ಗೊತ್ತುಂಡು ಈ ಪ್ರಶ್ನೆಗೆ ಬರೀತಾರೆ ಮಾರೆ ಇಂಕ ಗೊತ್ತುಂಡು 249 ರೂಪಾಯಲ್ಲಿ ಒಂದು ಪಿಕ್ಚರ್ ಒಂದು 249 ರೂಪೀಸ್ ಕೊಡ್ದು ಒರಿಯ ಪಿಕ್ಚರ್ ಪೋಯರ ತೂವೇನಾ ಸಾರಿ ಪಿಕ್ಚರ್ ತೂಯರೆ ಪೋವೇನಾ ಸಾರಿ ಪಿಕ್ಚರ್ ತೂಯರೆ ಪೋವೇನಾ 249 ರೂಪಾಯಿ ಪಂಡ ಗೂಢಾರ್ ತೆಂಗಿನ ಬಣ್ಣಗ ಕಾಸ್ಟ್ಲಿ ಅಂಡ್ ಅನ್ಪಣ ಇದು ಅಂಚ ಪನ್ನೋಡ ಅಂಚನಾ ಇದು ಯಾನ್ ಇಡಕ್ಕೆ ಯಾನ್ ಬಿಟ್ಟ ಸೆತ್ತು ಸತ್ಯ ಅದು ಯಾನ್ ಏನಿ ಪಂಡ ಬಾಕಿದಕ್ಲೆ ಪ್ರಶ್ನೆ ಯಾನ್ ಏತ್ 1249 ಕೊಟ್ಟ ಆತಿಜ್ಜದ ಇದು ದಾದೆ ಗೊತ್ತಾನೆ ಯಾನ್ ಇಡೋ ಕ್ವಶನ್ ಕೇನು ಸೀರಿಯಸ್ ಅದು ದಲ್ ನೆಟ್ ಕಾಮಿಡಿ ಇಜ್ಜಿ ಓಕೆ ಸೀರಿಯಸ್ ಈ ರೀತಿ ಒಂದು ಮೂಲೆದ ಸೀಟ್ 2 ಜನ ಬುಕ್ ಮಲ್ತವ್ರಲ್ಲೇ ತುಂಬ ಬರತ್ತೆ ಸಿನಿಮಾ ಕ್ಲಿಯರ್ ಸಾಧಾರಣ ಏತ್ ಖರ್ಚು ಮಲ್ಪವ್ರು ಒಂದು ಅಂದಾಜು ಛೇ ನೀತೆ ಆಕ್ಲೆ ಗೊತ್ತಾಪುಂಡು ಬೇತೆ ಜನಕ್ಕೆ ಅಂಚತ್ ಯಾನು ಪೊಣ್ಣೊಂದಲ್ಲ ಬಂದ ಅಂಚೆ ಇರ ಅಂಚೆ ಏನು ನೀ ಪಣ ಸೀರಿಯಸ್ ಪಂಡರ ತಾನ್ ಸೀರಿಯಸ್ ಹೋಯ್ ನೀವು ಚೆಕ್ ಅಂಚ ಪ್ರಶ್ನೆಗೆ ಬರ್ಕ ಅಡೆ ಖರ್ಚು ಅಂಡ ಅಲ್ಪದು ಪೆಟ್ರೋಲ್ ಪಡೋನ್ ಬೋರ್ ಪೆಟ್ರೋಲ್ ಐದು ಬೊಕ್ಕ ಅಲ್ಪ ಕಾರ್ನ್ ಸಿಟಿ ಬುಕ್ ಮಾಡ್ಬೋದು ಐದು ಬೊಕ್ಕ ಪಾಪ್ಕಾರ್ನ್ ಬುಕ್ಕ ಪೆಪ್ಸಿ ಬುರ ನ್ಯಾಚೋಸ್ ಬುರ ಬರ್ಕೊಂಡು ಸೊ ಅವು ಪೂರ ಅನಗ ಸಾಧಾರಣ 2 ಜನಕ್ಕೆ 1,000 ಅನ್ನ ಬೋರ್ಡ್ ಹಾಪುಂಡು ಇಬ್ಬು ಹಿಂಚಿನಿ 2 ಜನಕ್ಕೆ 1,000 ಬೋರ್ಡ್ ಹಾಪುಂಡು 2 ಜನಕ್ಕೆ 1,000 ರೂಪಾಯಿ ಖರ್ಚು ಹಾಪುಂಡು ಪಂಡ ಇನಿಗೆ ಖರ್ಚು ಹಾಪುಂಡು ದೀಪನ ಫ್ಯಾಮಿಲಿ ಪೂರ ಪೋನ 2,000 ರೂಪಾಯಿ ಖರ್ಚು ಹಾಪುಂಡೆ
ರಡ್ಡು ಸಾರ ನಿಕ್ಲ ಫ್ಯಾಮಿಲಿ ರೆಡಿ ಜನ ರೆಡಿ ಕಾಯಲ ಗಂಟೆ ಕಾಯಲ ಬಂತು ಓಕೆ ಇಲ್ಲಿ ಮಸ್ತ್ ಜನ ಓಪನ್ ರಾಡ್ ಜನ ಅರೆಗೆ ಇಲ್ಲಡೆ ಪೋಡಿ ದಾಯ್ ಓಕೆ ಸೊ ಒರಿಯರಿಗೆ ರಡ್ಡು ಸಾರ ಒರಿಯರ್ ಬೇತೆ ಬೇತೆ ಖರ್ಚುಂಡು ಅಟ್ಲೀಸ್ಟ್ ಒಂದು ಮಿನಿಮಮ್ ರಡ್ಡು ಸಾರ ಪೋನಾಗ ಒಂಜಿ ಸಾರ ಬೋಡು ರಡ್ಡು ಜನ ಪೋನಾಗ ಒಂಜಿ ಸಾರ ಬೋಡು ಓಕೆ ಇರಗಾಲ್ ರಡ್ಡು ಸಾರ ಪನ್ಪಿನ ಅವು ಒಂಜಿ ರೇಟ್ ದ ಅಂದ್ ಐಡ್ದು ಬೊಕ್ಕ ಒಂಜಿ ಪೋಯರ ಬರ್ರೆ ಅಂದ್ ಜೇತ್ ಕೊಡ್ತು ಒಂಜಿ ಟೈಮ್ ಬೋಡು ಒಂಜಿ 2.5 ಗಂಟೆ ಮೂವಿಗೆ ದೀದಿ ಐಡ್ದು ಬೊಕ್ಕ ಒಂಜಿ ಅರ್ಧ ಒಂಜಿ ಗಂಟೆ ಸ್ಪೇರ್ ದಿ ಬೋಡು ಅಡೆ ಪೋಪಿನ ಪಿರ ಬರ್ಪಿನ ಸೊ ಅಡೆಗೆ ಒಂಜಿ 3.5 ಗಂಟೆ ಬೋಡು 3.5 ಗಂಟೆ ಒಂಜಿ ಟಿಕೆಟ್ ದೆತ್ತೊಂದು ಜೇತ್ ಕೊಡ್ತು ಕಾಪೋರ ಅವು ಐಕ್ಲ ಪಿದೈ ಕಾಪನ ಅಂತ ತಿಂಡ್ರೆ ಬರೋಪ್ಪು ಐಕ್ ಒಂಜಿ ಅರ್ಧ ಗಂಟೆ ಅವು ಒಂಜಿ ಅರ್ಧ ಗಂಟೆ 4 ಗಂಟೆ ಇರ್ನ ಗಾಡಿಗೆ ಎಂಚಿನ ಸಿಮ್ದೆನ ಇಂಜಿನ್ ವೈಪುನ ಪೆಟ್ರೋಲ್ಗೆ ತಾಪುನ ಸಾಧಾರಣ ಪೆಟ್ರೋಲ್ 100 ರೂಪಾಯಿ ಸಾಧಾರಣ ಈ ತಾಂಡ್ ಸಾಧಾರಣ ಲಿಸ್ಟ್ ಉಂಡಾಯ್ತು ಅಂಚ 20-40 ರೂಪಾಯಿ ಕೊಡ್ದು ನೀವು ರಡ್ಡು ಜನ ಒಂಜಿ ಮೂಲೆ ಹಿಡ್ಕೊಂಡು ಇಲ್ಲಡೆ ತೂಲಿ ಯಾನು ಓಟಿಡಿದ ವಿಷಯ ಬಂತು ಎಲ್ಲ ಸಿನಿಮಾಗಂದು ಥಿಯೇಟರ್ಡೆ ಕೆಲವು ಎತ್ಕೊಂಡು ಉಪ್ಪು ಕೆಲವರಿಗೆ ಅವಾಗ ನಮ್ಮ ಥಿಯೇಟರ್ ಯೋಚನೆ ಮಾತ್ರ ಸದ್ಯಕ್ಕೆ ಒಂದು ನಮ್ಮ ಕೈಟುಪ್ಪನ ಸಾಧ್ಯ ಬಟ್ ಒಂದು ಬೆಸ್ಟ್ ಪಾಯಿಂಟ್ ಅವು ಇಲ್ಲಡೆ ಕುಲೊಂದು 240 ಕೊರ್ದು ಇಲ್ಲಡೆ ನಿಖಲನೆ ಪ್ರೈವೇಸಿ ಓಕೆ ಕಾರ್ನರ್ ಸೀಟೆ ಬೋರ್ಡ್ ಒಂದಿಜ್ಜಿ ನಿಖಲನೆ ಪ್ರೈವೇಸಿ ಇಲ್ಲ ನಿಖಲೆ ದಾದ ಬೋಡ ವೆಂಚಿನೋಲಿ ಕುರ್ಲರಿ ಬಡನ್ನು ಕುರ್ಲರಿ ತಿನ್ನೋಡಿ ದಯಪಂಡ ನಂಗೆ ಥಿಯೇಟರ್ ಕುರ್ಲರಿ ತಿಕ್ಕು ನಂಗೆ ಪಾಪ್ಕಾರ್ನ್ ತಿಕ್ಕು ಎಂಚಿನ ಬೋಡ ವೆಂಚಿನೋಲಿ ಅವೇನ್ ಪಣ್ಯಾನ್ ಕರೆಕ್ಟ್ ಓಕೆ ದಾದ ಪರೋಡ ಬಣ್ಣ ನಂಗೆ ಕಾಫಿ ಪರೋಡ ಚಾ ಪರೋಡ ಅವೇನ್ ಕುಲು ಕೆರೆಂಗ ಸುಟ್ಟು ಬರ್ತೀನಿ ನಂಗೆ ದಾದ ಪೋತು ಆತೆ ಅವೆ ನಿಖಲ ಆತಿಗೆ ಆರಾಮ್ಸೆ ನಿಖಲ ಪ್ರೈವೇಸಿ ನಿಖಲ ಓನ್ ಟೈಮ್ ನಿಖಲಿಗೆ ಏಪ ಫ್ರೀ ಇಲ್ಲ ರಪ ಕುಲು ಅಂತೂ ಓಲಿ ನಿಖಲು ಥಿಯೇಟರ್ ಗಂಡ 10 ನಿಮಿಷ ಮಿಸ್ ಆಣ ಮಾರ ಕುಡ ಬರೋಡು ಒಂದು ಕರೆಕ್ಟ್ ಮೂಲ ಅಂಚ ಮಲ್ತೊಂದು ನಿಖಲ ಫೇವರ್ ಡೇ ಅಲ್ಲ 249 ನಿಖಲು ಮೊಬೈಲ್ ಹಿಡ್ದೆ ಟಿವಿಗೆ ಬಾರ್ದು ದೊಡ್ಡ ಜನ ಕುಲು ಒಂದು ತೂವಲಿ ಇಡೀ ಫ್ಯಾಮಿಲಿ ಕುಲು ಒಂದು ಒಟ್ಟಿಗೆ ಕುಲು ಒಂದು ತೆಲ್ತು ಒಂದು ತೂವಲಿ ಒಂದು ವನಸುನ್ನಾಗ ಮಾತ್ರ ತೂವಚ್ಚಿ ದಂಕೆರ್ ಉಂಡು ನಿಕ್ಲೆ ಸೊ ವನಸುನ್ನಾಗ ಒಂಜಿ ತೂವಚ್ಚಿ ಇಂಚಿನ ತಗೊಂಡು ಕಾಮಿಡಿ ಮೂವಿ ಐತೆ ಐಕ್ ದಂಕೆರ್ ಒಂದು ಬನ್ನಿ ಐದು ತಕ್ಕ ನನಗೆ ಪ್ರಶ್ನೆ ಉಂಡವೆ ಇಲ್ಲ ನಾನು ಪ್ರಿಪೇರ್ ಮಾಡ್ದಿಜಿ ಅಂಡ ಎಂಕ್ ಗೊತ್ತುನೊಂದು ಇತ್ತ ಯಾನೆ ಒಂಜಿ 249 ಟಿಕೆಟ್ ಬೈ ಮಲ್ತೆ ಅಂದ ಎನ್ಗ ಯಾನ್ ಒಂಜಿ ಕುಗ್ರಾಮಡುಲ್ಲ ಅಂದ ಎನ್ಗ ಓಕೆ ಪಾವೂರ್ ಒಂದು ಎಕ್ಸಾಂಪಲ್ ತೆತ್ತೋನೋಲಿ ಅಂಚೆ ಉಲಾ ಇಡುವಲ್ಲ ಒಂಜಿ ಉಪ್ಪನ್ನ ಗ್ರಾಮಡೆ ಅನುಲ್ಲ ಅಲ್ಪ ಇಂಕ ರೇಂಜ್ ತಿಕ್ಕೊಂದಿಜ್ಜಿ ಇತ್ತೆ ಅಂದಾದ ಅನ್ಪುನು ಈತ ಈರು ಸಾಮಾನ್ಯವಾದ ಒಂದು ಸಿನಿಮಾ ಥಿಯೇಟರ್ಗೆ ಬಂದಾಗ ಈರು ಅಲ್ತಿರ್ದೆ ಎಂಚಿನ ಲೈವ್ ತುಪ್ಪರ ಸಿನಿಮಾ ಥಿಯೇಟರ್ದಲ್ಲ ಥಿಯೇಟರ್ ಎಂಕೆ ಬಿ ಸತಿ ಬಾಡ್ ನಮ್ಮ ಏನು ಎಂಚ ಇರು ಥಿಯೇಟರ್ಗೆ ಬತ್ತದೇ ತುಪ್ಪನತೆ ಥಿಯೇಟರ್ ಬತ್ತೇ ತೂಡ್ದ ಅಂತೆ ಮೂಲ ಬೇತ ಆಪ್ಷನ್ ಇಜ್ಜಿ ದಾಪಂಡಂದು ಮಾತ ಇಂಟರ್ನೆಟ್ ಪನ್ಪುನ ಒಂಜಿ ಎಂಜಿನ ಒಂಜಿ ಒಂಜಿ ಅಶರೀರನೇನು ಒಂಜಿ ಡಿಪೆಂಡ್ ಆದುಲ್ಲ ಅಂಚ ಅದು ಈತೆ ಬಂತು ಓಲ ಇಂಟರ್ನೆಟ್ ನಾಡೊಂದು ಪೋಲೆ ಡೌನ್ಲೋಡ್ ಮಲ್ಪಲೆ ಒಂದು ಆಪ್ಷನ್ ಉಂಟು ಜನಕ್ಲೆಗೆ ನಿಕ್ಲೆಗೆ ಒಂದು ಸ್ಪೆಷಲ್ ವಿಷಯ ನೀನು ಡೌನ್ಲೋಡ್ ಲ ಮನ್ಪೋಲೆ ಐಟೆ ಹೊರಗೆ ಡೌನ್ಲೋಡ್ ಮಲ್ತು ಹೊರ ಡೌನ್ಲೋಡ್ ಮನ್ಪಲೆ ಅವು ನಿಕ್ಲ ಮೊಬೈಲ್ ಗ್ಯಾಲರಿಗೆ ಪೋಪುಜಿ ಆ ಬಗ್ಗೆ ಬೊಕ್ಕ ಪನ್ಪದ ಯಾಪಂಡ ಆ ವಿಫೋರ್ ಸ್ಟ್ರೀಮ್ ದ ಆಪ್ ದ ಗ್ಯಾಲರಿಗೆ ಪೋಪುಂಡು ಐ ನಿಕ್ಲ ಒಂದು ಈತ್ ಪೋಡ್ತು ತೂವಲಿಂದ ಉಂಡು ಅವು ಕರೆಕ್ಟ್ ನಿಕ್ಲೆ ಬೋಡನಾತ ಟೈಮಿಂಗ್ ಇಂಟರ್ನೆಟ್ ಉಪ್ಪನ ಜಾಗ ಪೋಲೆ ಫುಲ್ ಡೌನ್ಲೋಡ್ ಮನ್ಪಲೆ ಬೊಕ್ಕ ನಿಕ್ಲ ಇಂಟರ್ನೆಟ್ ಇದ್ದ ಜಾಗ ಹಿಡ್ಕೊಳ್ಳೋ ಒಂದು ಆರಾಮ್ಸೆ ತೂಲೆ ಡೌನ್ಲೋಡ್ ಮಂತದ ಏರೆಗ್ಲ ಪಟ್ಟೊಡ್ಚಿ ತಯದಿದ್ ನಿಕ್ಲ ಕಾರ್ ಬತ್ತು ಆಯ್ತು ಒಂದು ವಿಡಿಯೋ ಎಲ್ಲ ಮಲ್ಪೋಚಿ ಪ್ಲೀಸ್ ಇಂಕ್ಲು ಇಂಚ ಬದುಕಿ ಅಂಡ ದುಂಬಾಗ್ಲ ದಯಪಂಡ ಒಂದು ಬುಡ್ದು ಎಂಕ್ಲಿಗೆ ಬೇತದಲ್ಲ ಗೊತ್ತುಜಿ ಅಂಚ ಅದು ಇತ್ತು ಒಂಜಿ ಮೇನ್ ಪ್ರಶ್ನೆ ಏತುಂಡಿ ಎರಡು ಮೇನ್ ಇದು ಲಾಸ್ಟ್ ಎನ್ನ ಮೇನ್ ಪ್ರಶ್ನೆ ದಾದ ಪಂಡ ಪೆಪ್ಪೆರೆ ಸಿನಿಮಾನ ಜನಕ್ಕುಲ್ ದಾಯತು ಓಡು ಪಚ್ಚ ಪೆದ ಮಾರೇಜ್ ಅಂತ ದಾಯತು ಓಡು ಯಾನ್ ದಾಯತು ಓಡು ಮಾರ 249 ಕೈ ಭಾಷೆ ಒಂದು ಎಂಕುಲ್ ಬದುಕೇರೆಗೋಸ್ಕರ ಪನ್ಪುನ ಎಂಕಲ್ನ ಪಾಯಿಂಟ್ ಆಫ್ ವ್ಯೂ ಪನ್ಪುನ ಅಂದ ಜನಕ್ಲೆಗ್ ದಾದ ಜನಕ್ಲೆಗ್ ಯಾನಂಜಿರುಡ ಕೇಣ್ಣು ಇರೊಂಜಂಗ ಪುದರ್ ಪನೋಡು ತುಳುನಾಡದ ರಂಗ ದಿಗ್ಗಜರು ಅಥವಾ ತುಳುನಾಡದ ಸಿನಿಮಾದ ಕಲ್ಲೊಂದು ಪನ್ನಗ ಇರು ಏರ್ ನೆನಪಾಪೇರು ಆರ್ಟಿಸ್ಟ್ ನಕಲು ಶುರುಕಾದ ನಮ್ಮ ಮಾಸ್ಟರ್ ಸರ್ ದೇವದಾಸ್ ಕಾಪಿಕಾಡ್ ಸರ್ ನೆನಪಾಪೇರೆ ನವೀನ್ ಪಾಟೀಲ್ ನೆನಪಾಪೇರೆ ರಡ್ಡೆ ಆಯ್ದ ಬೊಕ್ಕ ಭೋಜಂಕಲ್ ನೆನಪಾಪೇರೆ ಎಸ್ ಆಯ್ದ ಬೊಕ್ಕ ಅರವಿಂದ್ ಬೋಳಾರ್ ನೆನಪಾಪೇರೆ ಎಸ್ ಓಕೆ ಆಯ್ದ ಬೊಕ್ಕ ಮಸ್ತ್ ಜನ ಒಳ್ಳೆ ನಮ್ಮ ಸತೀಶ್ ಬಂದಲೆ ಸಾಯಿ ಕೃಷ್ಣ ಚೋಟು ಉಮೇಶ್ ಮಿಜಾರ್ ಆಯ್ದ ಬೊಕ್ಕ ದೀಪಕ್ ರೇಪಣಾಜೆ ಆಯ್ದ ಬೊಕ್ಕ ಅರುಣ್ ಬಿಸಿರೋಡು ಆಯ್ದ ಬೊಕ್ಕ ಜೆಪಿ ತುಮಿನಾಡು ಅವಿಡ್ದು ಬೊಕ್ಕ ಶೋಭರಾಜ್ ಪಾವರು ಪೂಜಾರ್ ಮಾರ್ರೆ ಪನ್ಪು ಒಂದು ಕಾಪು ಚೈತ್ರ ಆಫ್ಟರ್ ಎಕ್ಕಸಕ ಎಲ್ಲ ಚೈತ್ರಲ ಕೂಡ ಪೇರಾದ ಎಂಕಲು ಏರೆಗಿ ಹೊರನೆ ಪಂಡದ ಬಿಟ್ಟು ಟ್ರೋಲ್ ದಕ್ಲೆ ಪೂರ ಬಾರಿ ಯೂಸ್ ಆಪುಂಡು ಎಸ್ ಆ ಕುಡೊಂಜನ್ ಪ್ರಾಮಿಸ್ ಮಲ್ಪೆ ಹೈಯೆಸ್ಟ್ ಇನಿಕೊಂಜಿ ದಾದಾನ್ಲ ಟ್ರೋಲ್ ಆಪಿನ ವಿಷಯ ಇತ್ತುಂಡ ಅರವಿಂದ್ ಬೋಳಾರ್ನ ಏಸದ ಇಮೇಜ್ ಲ ಏಸದ ಕಂಟೆಂಟ್ ಯಾನ್ ಪ್ರಾಮಿಸ್ ಮಲ್ಪೆ ಈ ಸಂದರ್ಭಡು ನಾನು ಪ್ರಾಮಿಸ್ ಮಲ್ಪೆ ನಿಕ್ಕು ಮತ್ತೆ ಸಾಕ್ಷಿ ನನ್ನ ಕುಡೋರ ಹೈಯೆಸ್ಟ್ ಅರವಿಂದ್ ಬೋಳಾರ್ ಟ್ರೋಲ್ ಆಪುಂಡ ಪೆಪ್ಪೆರೆ ಬಟ್ಟಿ ದಾಟಿ ಮಾತಾರಲ್ಲ ಪ್ರತ್ಯಕ್ಷ ಪರೋಕ್ಷ ಸಾಕ್ಷಿ ಆರ್ ಪನೊಂದುಲ್ಲೇರಿ ನೆಕ್ಸ್ಟ್ ಟ್ರೋಲ್ ಜಾಸ್ತಿ ಅಂಡ ಅವು
ಪೆಪ್ಪೆರೆ ಪೆರೆರೆದ ಅರವಿಂದ್ ಬೋಳಾರ್ನ ಎಸ್ ದಯಪಂಡ ಒಂಜಿ ಏಸರ್ದ ಬೊಕ್ಕ ರಡ್ಡರ ವರ್ಷ ಪೊಕ್ಕಡೆಗೆ ತುಂದು ಜರಾಫುಲ್ ಎಸ್ ಓಕೆ ಅಂಚ ಒಂದು ಪ್ರೊಡ್ಯೂಸರ್ ತಿಕ್ಕಿರಿಂದ ಪಕ್ಕ ಸಿನಿಮಾ ಮಲ್ಪರ ಪೋತಿನ ಅಂಚ ಈತ್ ಮಾತ ಕಲಾವಿದರು ಉಪ್ಪು ನಂಚಿನ ಈ ದಂಡೆ ಉಪ್ಪು ನಂಚಿನ ಒಂಜಿ ಸಿನಿಮಾ ಅವಿಡ್ದು ಬೊಕ್ಕ ಇಂಚಿನ ಒಂಜಿ ಎಂಚಿನ ನೋಡಿ ಈತ್ನೆಟ ಕೊರೋನಾದಾದು ಪೂರ ಎಲ್ಲ ಒಂದು ತೆಲಿಪೆರ ಕಾತೊಂದುಲ್ಲೆ ಪೂರ ತುಯಿನೆನೆ ತೂಂದುಲ್ಲೆರ್ ಪೊಸತ್ ದಾಲ ತುಯರಿಜ್ಜಿ ಪೊಸತ್ ಆದ ನಮ ಬರೋಂದುಲ್ಲ ನಿಕ್ಲಿಗೆ ನಿಕ್ಲೊಂಜಿ ಮೈಂಡ್ ಪೂರ ಕೊರೋನಾದ ಸ್ಪೋಟ ನಿಸ್ಪೋಟ ನ್ಯೂಸ್ ಆ್ಯಂಡ್ ಐದು ನಡು ನಮ ಒಂಜಿ ಬರೋದು ಇದು ಬೇಜಾರಡು ಮಸ್ತ್ ಜನ ಇತ್ತೇರು ಪಂಡ ದಿನೋಲ ಕೊರೋನಾದ ಈತ್ ಸೈತೇರು ಆತ ಸೈತೇರು ಪಂಪಿನನೆ ಒಂಜಿತ ಕೆಂದು ಕೆಂದು ಕೆಂಪಿ ಕೆಪ್ಪಾತನು ಮಾತ್ರ ಬಂದ ತೆಲಿಕೆನೆ ಸಾಧಾರಣ ಮದತದೇರು ಇತ್ತೆ ಕುಡ ತೆಲಿಪಾರೆ ನಾಲ್ ತಿಂಗಳು ಕಂಟಿನ್ಯೂ ತೆಲಿಪ ಖಾಲಿ ಸಿನಿಮಾ ಮಾತ್ರ ಸಿನಿಮಾ ದೊಟ್ಟುಗ ಇತ್ತ ಬೆತೆ ಬೆತೆ ವಿಚಾರ ಈರ್ ಪನ್ನಗವನ್ನ ಆಕ್ಚುಲಿ ಕೊರೋನಾ ವಾರಿಯರ್ಸ್ ಪಂಡದ ನಮ್ಮ ಡಾಕ್ಟರ್ ನಕ್ಲಿನ್ ಪೊಲೀಸ್ ದಕ್ಲಿನ್ ನರ್ಸ್ ದಾದಿ ಆಶಾ ಕಾರ್ಯ ಮುಕ್ಲೇನ್ ಪನ್ಪ ಒಂಜಿ ಲೆಕ್ಕ ತುಂಡ ಆರ್ಟಿಸ್ಟ್ ನಕುಲ್ ಅಂದು ದಯ ಪಂಡ ಮುಕುಲ್ ಮಾತ ಪ್ರತ್ಯಕ್ಷವಾದ ಸೇವೆ ಮಲ್ದೇರು ಈ ಆರ್ಟಿಸ್ಟ್ ನಕುಲ್ ದೂರ ಉಂಟು ಪರೋಕ್ಷವಾದ ಅಕ್ಲಿಗೆ ಅಕ್ಲ ಮೋನೆಡ್ ಒಂದು ತೆಲಿಕೆ ಬರ ಟ್ರೈ ಮಲ್ದೇರು ಲೈಫ್ ಇತ್ತೆ ಕೊರೋನಾರ್ದು ಮಸ್ತ್ ಜರ್ಜರಿ ಮಾತ ಆರ್ಟಿಸ್ಟ್ ನಕುಲ ಅಗ್ರಿ ಆಪೇರ್ ಪಂದಿನ ಅಂಚ ಅದು ಆರ್ಟಿಸ್ಟ್ ನಕ್ಲಿಗೆ ಬದುಕ್ಯಾರೆ ಒಂಜಿ ಹೆಲ್ಪ್ ಮಲ್ಪ್ಲೆ ದಯದಿದ್ ನಿಕಲ್ಡ ಕೈ ಮುಗಿದ ನಟ್ಟುನು ಒಂಜಿ ಕಾಪಿ ಮಲ್ಪಡೆ ಸಿನಿಮಾ ತೂಲೆ ಮಲ್ಲ ಪ್ರೈಸ್ ಹತ್ತುಂದೇನು 240 ದಯಪಂಡ ಎಂಕ್ಲಿಗೆ ಮಾತೆರೆಗ್ಲ ಗೊತ್ತಿಪ್ಪು ನಿಕ್ಲಿಗೆ ಒಂಜಿ 8% ಟ್ಯಾಕ್ಸ್ ಒಂದುಂಡು ಎಂಕ್ಲಿಗೆ ಟ್ಯಾಕ್ಸ್ ಜಾಸ್ತಿ ಎಂಟರ್ಟೈನ್ಮೆಂಟ್ ಟ್ಯಾಕ್ಸ್ ಮಾಡೋದು ಒಂದು ಈತು ಪಾಡೋರು ಗೌರ್ಮೆಂಟ್ ದಕ್ಕಲು ದಾಲ ಅನ್ಪ್ಲಾಗಿಜ್ಜಿ ಅಂಚ ಅದು ಟ್ಯಾಕ್ಸ್ ಅವು ಇಂದು ಹೋದಾನಾಗ ಈತೆ ಬರೀವನು ಅಂಚ ಅದು 240 ಮಲ್ಲ ಅಂದ ಆಪುಜಿ ಅದಾನ್ ಬರೀ ಎನ್ನ ಲೆಕ್ಕಗಳು 240 ಈ ಪಣ್ಣಿನ ಪಾಯಿಂಟ್ಸ್ ದಾದುಂಡು ನಮ್ಗೆ ಥಿಯೇಟರ್ ಪೋನಾಗ ಏತು ಖರ್ಚು ಆಪುಂಡು ಅವತ್ತನೆ ಇಲ್ಲಡೆ ಕುಲೊಂದು ನಮ್ಮ ಇಂಚ ತೂವೊಂದುಲ್ಲ ಆಯ್ತ ಡಿಫರೆನ್ಸ್ ತೂನಾಗ ಎಸ್ ಓಕೆ ಐಡ್ದು ಬೊಕ್ಕ ನಾನು ನೆಕ್ಸ್ಟ್ ದ ಬಿಫೋರ್ ಸ್ಟ್ರೀಮ್ಡ್ ನೆಕ್ಸ್ಟ್ ಇತ್ತೆ ಒಂಜಾತ್ ಕಂಟೆಂಟ್ಲು ಬರ್ರೆಲ್ಲ ನಾನು ನೆಕ್ಸ್ಟ್ ಒಂಜಿ ಸಾಂಗ್ ರಿಲೀಸ್ ಆಯರುಂಡು ಎಸ್ ಒಂಜಿ ಅದ್ಭುತ ರಡ್ಡು ಸಾಂಗ್ಲು ಉಂಡು ಅವ ಪಂಡಾಜನ ಯಾನ್ ಇತ್ತೆ ಕೇನ್ ಆತ್ರ ಇಂಕ ಕೇನ್ ಪಾಯರ್ ಇಡಿ ಮೂವಿ ದ ಟೀಮ್ ಕೇನ್ ಪಾಂಡಿಂಕ್ ಇಟ್ ಇಸ್ ವಂಡರ್ಫುಲ್ ಎಸ್ ಒಂಜಿ ಲೈಫ್ ದ ಮಿತ್ತು ಕೂಡ ಆತ ಮೋಕೆ ಬತ್ತನ ಪದ್ಯನ್ ಕೇಂದ್ ಎಸ್ ಅಂಚಿನ ಪದ್ಯನ ಆಯ್ನಾತ ಬೇಗ ಕೂಡ ರಿಲೀಸ್ ಮನ್ಪೇರ್ ಉಲ್ಲೇರು ಹೊರನೆ ಪನ್ನೊಚ್ಚು ಆಜನ ಪೋನಟ ಆಜನ ಪೊಂಬೂರ್ ಅರೆ ತುಷ್ಪಾಲ್ ಅವರ ಇಂಚ ಮೋನ್ ಇಂಚ ಅವ್ರನ್ನ ಅದ್ಭುತ ಯಾರು ಉಲ್ಲೇರಿಂದ ಬಂದ್ಬಿನಂತ ಅದ್ಭುತ ಕಂಪೋಸಿಂಗ್ ನಿಕ್ಕುಲೆ ಪನಿಯರಲ್ಲರು ಆಯ್ನ ಒಂಜಿ ತಿಂಗಳು ಒಂಜಿ ಜೀತಿ ಈ 4 ತಿಂಗಳು 140 ದಿನ ಇಂಚಿನುಂಡ ಈ ಟೈಮ್ ನಿಕ್ಲಿ ಒಂದೊಂತೆ ನಿಕ್ಲಿ ಕೊರ್ಪ ಸಾಂಗ್ಸ್ ಕೊರ್ಪ ರಡ್ಡು ಆಯ್ದು ಬೊಕ ಟ್ರೈಲರ್ ಟೀಸರ್ ಟಾಕ್ ಶೋ ನಮ್ಮ ಮಲ್ಲ ಈತ ಆರ್ಟಿಸ್ಟ್ ನಕ್ಲಿ ಎಂಜಿನ ಪುದರ್ ಬಂಡನ ಆ ಆರ್ಟಿಸ್ಟ್ ನಕ್ಲಿ ಬತ್ತು ಪಾತಿರಲ್ಲೇರು ಇದು ಮಾತ್ರ ವಿಷಯ ಉಂಡು ಬೊಕ ಒಂಜಿ ವಿಷಯ ಪನ್ಕನ ನಾಳೆ ಸಾಂಗ್ದ ಬಗ್ಗೆ ಏರುದಾದ ಇಂಚಿನಂದು ಪನ್ಕ ತುಳುಕು ಒಂಜಿ ಈ ತುಳು ಪಿಕ್ಚರ್ಡ್ ಒಂಜಿ ಕನ್ನಡ ಸಾಂಗ್ ಉಂಡು ಬಂಡ ಆ ಜಾಗೆಗೆ ಅವು ಬೋಡೆ ಇತ್ತು ಪರಿಸ್ಥಿತಿಗೆ ಆ ಟೈಮಿಗೆ ಅಲ್ಪ ಬೋಡೆ ಕನ್ನಡ ಸಾಂಗ್ ಓಕೆ ಅಂಚ ಆ ಸಾಂಗ್ನ ಪಂತಿನಾರು ಎನ್ನ ಗುರುಕುಲು ಶ್ರೀಯುತ ಲಯನ್ ದೇವದಾಸ್ ಕಾಪಿ ಕಾರ್ಡ್ ಸರ್ ಎಸ್ ಆ ಪದ್ಯನು ಬರೆತಿನಾರು ವಿಕಟ ಕವಿ ಶ್ರೀಯುತ ಯೋಗರಾಜ್ ಭಟ್ ಯೋಗರಾಜ್ ಭಟ್ ಬರೆಟ್ ಅವೇನು ಕಾಪಿ ಕಾರ್ಡ್ ಸರ್ ಪದ್ಯ ಪಂತಾರೆ ಇಟ್ ಇಸ್ ಅ ವೆರಿ ರೇರ್ ಕಾಂಬಿನೇಷನ್ ತುಂಬಾ ಆತಜಿ ತುಳುಕು ಈ ಪೆಪ್ಪೆರೆದಕ್ಕಲು ತುಳುಕು ಮಸ್ತ್ ಪೊಸತ್ತು ಪಜ್ಜದಿ ಒಂದಿಲ್ಲ ನಿಕ್ಲು ಕೈ ಪತ್ತಿರ ನಂಡ ಎಂಕಲ್ನ ಪಿರೋಡ್ ಸುಮಾರು ಸಿನಿಮಾದಕ್ಕಲು ಬರ್ಪೇರು ಇಂಡಸ್ಟ್ರಿ ಉರಿ ಉಂಡು ಎಂಕಲ್ನ ಕೈ ಬತ್ತಲ್ಲ ಎಂಕಲ್ ದಾದನ ಎಂಕಲ್ನ ಪ್ರೊಡ್ಯೂಸರ್ ಒಂದು ಧೈರ್ಯ ಮಲ್ತದ್ದು ಪೋಯ್ ದುಂಬು ಒಂದು ಪಜ್ಜೆ ದೀತೇರು ನಿಕ್ಲನ ಸಪೋರ್ಟ್ ನಟ್ಟೊಂದಿಲ್ಲ ಮಾತ್ರೆಗ್ಲ ಇತ ಮುಗಿಪುಗನ ಆಲ್ಮೋಸ್ಟ್ ಅಡೆ ಗಾಣ ಏನು ನಿರ್ದುಂಬದ ಕೆಲವು ಪ್ರೈಸ್ ನಮ್ಮ ಇತ್ತು ಆಯ್ತವು ದಾದ ಪ್ರೈಸಸ್ ನಮ್ಮ ಪಂದಿತ್ತ ರಡ್ಡು ಪ್ರೋಗ್ರಾಮ್ ಮಲ್ದಿತ್ತ ಹೌದಾ ಬಾಕಿ ಏನದ ಓಕೆ ಸೊ ರಡ್ಡು ನೀನು ನಮ್ಮ ರಡ್ಡು ಪ್ರೋಗ್ರಾಮ್ ನೆನ್ ಮಲ್ದಿತ್ತ ಓ ಪಂಡ ಒಂಜಿ ಕಪಲ್ಸ್ ನಕಲ್ನ ಅವು ನಮ್ಮ ಡುವೆಟ್ ಸಾಂಗ್ ಐದು ಬೊಕ್ಕ ಅತಳ ವಿತಳ ಶೂರಾಗು ಫ್ಲಾಶ್ ಮಾಬ್ ಮಲ್ದಿತ್ತ ನೆತ್ತ ಪ್ರೈಸಸ್ ನಮ್ಮ ಮೂವಿ ರಿಲೀಸ್ ಆಪಿನ ದಿನ ಅಂತೆ ಸೊ ರಿಲೀಸ್ ಆಪಿನ ದಿನ ನೆಟ್ ಬೊಕ್ಕಲ ಇಂಕು ದಾದ ಕಾಂಟೆಸ್ಟ್ ಅಲ್ಲಿ ಮಲ್ಪ ನಾವು ಮಲ್ತೊಂದೆಲ್ಲ ಕಾಂಟೆಸ್ಟ್ ನನಾತ ಮಲ್ಪ ಸೊ ನೆತ್ತ ಮಾತ ರಿಸಲ್ಟ್ ಇಲ್ಲ ನಮ್ಮ ಮೂವಿ ರಿಲೀಸ್ ದಿನ ಡಿಸೆಂಬರ್ 18 ಗೆ ನೆತ್ತ ರಿಸಲ್ಟ್ ಲೇನ್ ಪನ್ಪ ನೆತ್ತ ಪ್ರೈಸಸ್ ಲೇನ್ ಗಿವ್ ಅವೇ ಮಲ್ಪ ಕ್ಯಾಶ್ ಪ್ರೈಸಸ್ ದಾದುಂಡು ಜೂರಿ ಸೆಕ್ಷನ್ ದಾದುಂಡು ಐದು ಬೊಕ್ಕ ನಮ್ಮ ಯೂಟ್ಯೂಬ್ ದ ವೀವ್ಸ್ ದಾದುಂಡು ಐತ ಮಿತ್ರ ದಾದ ಪೂರ ಹೈಯೆಸ್ಟ್ ಫಾಲೋವರ್ಸ್ ವೀವರ್ಸ್ ಪೂರ ಉಂಡು ಆ ಕ್ಯಾಟಗರಿ ಮಾತೆಕ್ಲ ಪ್ರೈಸ್ ನಮ್ಮ ಕೊರೊಂದೆ ಬರ್ಪ ಅವು ಡಿಸೆಂಬರ್ 18 ಸೊ ನನ್ನ ತುಂಬಾಗ್ಲ ಕಾಂಟೆಸ್ಟ್ಲು ಬರೋಂದುಪ್ಪ ಇಂಟ್ರೆಸ್ಟಿಂಗ್ ಕಾಂಟೆಸ್ಟ್ಲು ಮಾತೆಲ್ಲ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ಡೆಫಿನೆಟ್ಲಿ ನಮ್ಮ ಆನ್ ಮನ್ಪುನೊಟ್ಟಿಗೆ ನಿಕ್ಲೆಗ್ಲ ಆನ್ ಮನ್ಪರೆ ಇಂಗ್ಲ ಅವಕಾಶ ಮಂತು ಕೊರೊಂದುಲ್ಲ ಸೊ ಮಾತೆಲ್ಲ ಸಪೋರ್ಟ್ ನಂಗೆ ಗುಪ್ಪಾಡು ಸೋಷಿಯಲ್ ಮೀಡಿಯಾ ಪೆಪ್ಪೆರೆ ಬಂಡದು ನೆಟ್ ಫೇಸ್ಬುಕ್ ಪೇಜ್ ಉಂಡು ಇನ್ಸ್ಟಾ ಉಂಡು ಮಾತೆಗ್ಲ ಅಪ್ಡೇಟ್ ಮಲ್ತೊಂದೆಪ್ಪ ನಮ್ಮ ಒಂಚು ನಿಕ್ಲೆಗ್ ಅಪ್ಡೇಟ್ಸ್ ಬೋರ್ಡ್ ಉಂದಾಂಡ ಕೂಡ ಟಿಕೆಟ್ ಇಡ ಆ ನಂಬರ್ ಉಂಡು ಆ ನಂಬರ್ ಒಂಜಿ ಹಾ ಇಂದು ಕಡೆ ಬಿಡಲ್ಲ ಯಾವ ನಿಕ್ಲು ಎಸ್ ನಿಕ್ಲೆಗೆ ಮೆಸೇಜ್ ಬರೋದು ಉಪ್ಪುಂಡು ಅಪ್ಡೇಟ್ಸ್ ಬರೋದು ಉಪ್ಪುಂಡು ಸೊ ಎಕಡೆ ಪನ್ಲಕನೆ
ಟಿಕೆಟ್ ದೆತೊನೆರ್ಲ ಟಿಕೆಟ್ ಪಟ್ಟೆರ್ಲ ರಡ್ಡೆಕ್ಲ ಜನ ಬೋಡು ಅಂತ ಸೊ ಮಾತೆರ್ನಲ ಸಪೋರ್ಟ್ ಒಂದು ಖಾಲಿ ನಮ್ಮ ಬೇಲೆ ಅತ್ತು ಮಾತೆರ್ನಲ ಬೇಲೆ ನಮ್ಮ ಎನ್ನು ಒಂಜಿ ಪ್ರಪಂಚನೇ ಒಂದು ಕುಟುಂಬ ಪನ್ಪುಜರ ಸೊ ಅಂಚನೆ ಸೊ ಮಾತೆರ್ಲ ಒಟ್ಟಿಗೆ ನಮ್ಮ ಕೈ ಜೋಡಿಸಾಗ ಮುಲ್ಪ ಒಂಜಿ ಬೂರ್ದಿನ ಇಂಡಸ್ಟ್ರಿನ್ ಕೂಡ ಒಂಚೂರು ಮಿತ್ತು ಕನಕ ಏರ್ ಪೂರ ಆರ್ಟಿಸ್ಟ್ ನಕುಲು ಬೇಲೆ ಜಂದ ಪೂರ ಕುಲೊಂದೇರಿ ಅಕ್ಲೆ ಪೂರ ಒಂಜಿ ಆಶಾ ಕಿರಣ ಲೆಕ್ಕ ಆಪುಂಡು ಒಂಜಿ ಮಾತ್ರ ನಿಕ್ಲು ಪೊಕ್ಕಡೆ ಮಲ್ಪೊಚ್ಚಿ ಪ್ರಾಮಿಸ್ ಮಲ್ಪ ರಡ್ಡರ ಗಂಟದ ಪಿಕ್ಚರ್ ನಿಕ್ಲೆ ಎಂಚಿನ ಬೋಡ ಒಂದು ಸಿನಿಮಾ ಪಂಡ ನಿಕ್ಲು ದಾದ ಎಂಚಿನ ಎಕ್ಸ್ಪೆಕ್ಟ್ ಮಲ್ತೊಂದುಲ್ಲಾರ ಅವು ಖಂಡಿತವಾದ್ಲ ನಿಕ್ಲಿಗೆ 101% ತಿಕ್ಕೊಂಡು ಬಹುಶಃ ನಮ್ಮ ಈ ಎಂಚಿನ ರಡ್ಡು ಸಾಂಗ್ ಬಿಡ್ತಾ ಐಟೆ ಒಂಜಿ ಚೂರಣ್ಣ ನಿಕ್ಲಿಗೆ ಅಂದಾಜಾದುಪ್ಪು ಸೊ ಫಸ್ಟ್ ದಾದ ಮನ್ಪ್ಲೆ ಪಂಡ V4 ಸ್ಟ್ರೀಮ್ ಏಪ ರಿಲೀಸ್ ಆಪುಂಡು ಆ್ಯಪ್ ಆ ಆ್ಯಪ್ ಡೌನ್ಲೋಡ್ ಮನ್ಪ್ಲೆ ಸೊ ಡೌನ್ಲೋಡ್ ಮಲ್ತ ಈ ಆ್ಯಪ್ ಡೌನ್ಲೋಡ್ ಮಲ್ತಿ ಬೊಕ್ಕ ಆ ಆ್ಯಪ್ ಮಸ್ತ್ ವಿಷಯಲುಲ್ಲ ನಮ್ಮ ಕೋಲ ನೇಮ ಯಕ್ಷಗಾನ ದುಂಬುದ ನಾಟಕಲು ಆಯ್ತು ದುಂಬುದ ಪಿಕ್ಚರ್ಲು ಮಾತ ನಿಕ್ಲಿಗೆ ತಿಕ್ಕೊಂದುಲ್ಲ ಆಯ್ತು ಒಟ್ಟಿಗೆ ಡಿಸೆಂಬರ್ 18ಗೆ ನಮಲ ಬರೋದಿಲ್ಲ ನಮ್ಮ ಮೂವಿನ ಪತ್ತೊಂದು ಸೊ ಫಸ್ಟ್ V4 ಸ್ಟ್ರೀಮ್ ದ ಆ್ಯಪ್ ರಿಲೀಸ್ ಆಗಿ ಕೂಡಲೇ ಮಾತೆರ್ಲವೇನು ಒಂಜಿ ಡೌನ್ಲೋಡ್ ಮನ್ಪುಲೆ ಓಕೆ ಸೊ ದಟ್ಸ್ ಇಟ್ ಐ ಬಿಲೀವ್ ಇನ್ನಿತ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿ 12 ಗಂಟೆಗೆ ಬರ್ತದೆ 12 ಗಂಟೆಗೆ ದಾದ ಪಂತ ಅವೇನು ಪಂತ ಸೊ ಮಾತ್ರ ಈಗಲ ದಾದ ಡೌಟ್ಸ್ ಇತ್ತನಲ್ಲ ಆ ನಂಬರು ಕಾಲ್ ಮನ್ಪ್ಲೆ ಡೌಟ್ಸ್ ಪೂರ ಕ್ಲಿಯರ್ ಮಲ್ದ ಅಂದಾತ ಅವಿತ ಮುಲ್ಪ ಆಪುಜಿ ಇಂಚ ಲೈವ್ ಇಡುಲ್ಲ ರೆಕಾರ್ಡಿಂಗ್ ಅನ್ನ ಮುಲ್ಪ ಪಾಡ್ದು ಟಕ್ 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 ಖುಷಿ ಉಂಡಿತ್ತೆ ಮೋನೆ ತುನ ಗೊತ್ತಾಗ ಕೆಲಸೊಂದು ಓಕೆ ಸೊ ನನ್ನ ಜಾಸ್ತಿ ಟೈಮ್ ದೇತು ಅಟಿಲ್ ಮನ್ ಪೆರ ಪೆರಪೋಲೆ ಪೊಂಜೋನಕಲು ಲಡೆ ಮನ್ ಬಂದು ಕಂಟೆಂಟ್ ವಿಡಿಯೋ ಕೂಡ ಲಡೆ ಮನ್ ಪ್ಲೇ ಪಬ್ಜಿ ಗುನಕಲು ಕೂಡ ಪಬ್ಜಿ ಗುನಕಲು ಇರೆಗಾತ್ ಜಿಂಕ್ಲೆಗಾತ್ ಓಕೆ ಕುಜಲ್ ತುನಕ ಮಾತ್ರ ಒಟ್ಟಿಗೆ ಒಂದು ಸೊಲ್ಮೆಲು ಬಂಕ 3 2 1 ಸೊಲ್ಮೆಲು ಬೈ ಬೈ